ನಾನು PUC ಡೇ ಪಿಗ್ಮಿ ಕಲೆಕ್ಷನ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಕಾಣೆ ಮುಲ್ತುಕೊಂಡು ಅರ್ನ ಅಡೆಗೆ ಫ್ಯಾಕ್ಟ್ರಿ ಪೋಂತೆ ಟೈಲ್ಸ್ದ ಮೂಜಾರ ಅದು ಐನ ಆಜು ಗಂಟೆ ಅರ್ನ ಇಲ್ಲಡ ಚಾ ಪುರ ಪಾರ್ಪುನು ಬಾರು ಪೋಂತೆ ಎಂಕನ ಹೈಸ್ಕೂಲ್ ಅದಾಗ ನಾಟಕ ಆಪನ ಭಾರಿ ಮಲ್ಲ ಸಾಬೆ ಒಂಜಿ ಒಡೆ ಮುಟ್ಟಪ್ಪನ ಒಂಜಿ ಬ್ರಹ್ಮಕಲಶ ಅದು ಅಂಚ ಅಜ್ಜಾನ್ ಸಭೆ ಅಲ್ಪ ಆ ಟೈಮ್ ಅಲ್ಪ 5 ಗ್ರಾಮ ಉಂಟು ಎರಲಪಾಡಿ ಕಾಂತರಗೋಳಿ ಜಾರ್ಕಳ ಕಣಂಜಾರು ಕೌಡೂರು ಪೂರ ಒಟ್ಟ ಜಂಕ್ಷನ್ ಎಂಕಲ ಬೈಲೂರು 1ನೇ ಕ್ಲಾಸ್ ನನಗೆ ಆತನು ಎಂಕೊಂಚ ಆಸೆ ಎತ್ತನು ಅನ್ನೇ ಬರೋಲ್ಲೇದ ಒಂದು ಹೋಗ್ಬೇಕು ಎಂಕ್ಲೊಂಜಿ ಕಾಮಿಡಿ ಮಲ್ಪಡ ಪನ್ಪನ ಆಸೆ ಅನ್ನು ನಿಜವಾದ ಅನ್ನು ನಾಟಕ ಇದ ಮುಟ್ಟ ಒಂಜಿ ಸ್ಕಿಟ್ಲ ಮಲ್ದಿಜಿ ಒಂಜಿ ಡಿಬೇಟೆಡ್ ಓದುತ್ತನ ಇಂಚ ಓದುದುಪ್ಪೆ ನ್ಯೂಸ್ ಪಕ್ಕಡೆ ಆ ವಾರ್ತೆಗಳು ಬರ ಓದಿರ ಅವಿನ ಇಂಚ ಓದುದುಪ್ಪೆ ಭಾರಿ ಇಂಟ್ರೆಸ್ಟ್ ಇಂಚ ಕಲ್ಪುಗ ಅಂದಾಂಡು ಮೇಕಪ್ದ ಎಂಕ ಕೃಷ್ಣ ವೇಷ ಪಣ್ಣ ಹಿಂಗೆ ಭಾರಿ ಇಂಟ್ರೆಸ್ಟ್ ಒಂಜಿ ಕಡೆ ಆತನು ಭಾರಿ ನಾನು ಪಣ್ಣದ ಇವ್ರು ನಂಬಾರ ಒಂಜಿ 6 ಗಂಟೆ ಶುರು ಮಾಡ್ದೆ ಶಾಲೆ ಎಂಕುಲು ಪೋತ 2 ಗಂಟೆ ಪರ್ದೆ ಕಟ್ಟರು ಶುರು ಮಾಡ್ದ ಎಡಮ್ಮ 10 ಪರ್ದೆ ಸೆಟ್ಟಿಂಗ್ ಪಾಡು ಇದು ಪೂರ ಅದು ಬಿಲ್ ಕೊರ ನಮ್ಮನ್ನು ಏನೇ ಮೇಕಪ್ ಇಜ್ಜಿ ಜೋಕಲ್ ನಮ್ಮನ್ನು ಹಿಂಗೆ ಭಾರಿ ಬೇಜಾರಾದತ್ತನು ಇಂಚೊಂದು ಅಡ್ವರ್ಟೈಸ್ ಬರ್ತೀನಿ ನಾನು ಒಂದು ಕೊಲ್ಲಾಗ ಕರಾವಳಿಯಲ್ಲಿ ಆಡಿಷನ್ ಮಾಡಿ ನಂಗೆ ಗೊತ್ತು ಸೂರಜ್ ಅದಕ್ಕೆ ಬನ್ನಿ ನನಗೆ ಕಟ್ಟಿರು ಪೋಯ ಮಾರ ಪೂದು 3 ಜನ ಪೋಯ 2000 ಶುರುತ ಸೀಸನ್ ಫಸ್ಟ್ ಸೀಸನ್ ಅಂಡ್ ರೆಡ್ನೇದಾಂಡು ಎಂಕಲ ಡ್ರಾಮಾದ ವರ್ಕ್ ಇಂದ್ರಾಳಿ ಜಂಕ್ಷನ್ದು ನಾಟಕ ಅಪ್ಪ ಅವು ಹೆವಿ ಅವನು ಟ್ರೈನ್ದ ಅವನು ಸೀನ್ ಇತ್ತು ನಾವೇನು ನಂಪರೆ ಅವರು ವರ್ಕ್ ಮಂತ ಪೂರತ್ತ ಇಂಚೊಂದಿನ ಅಂದಾನಗ ಒಂಜಿ ಒಂದು ಬತ್ತ ನೆಡ ಕಸ್ಕ ಬತ್ತ ನೆಡ ಬೇರೆ ನಾನು ಟೆಸ್ಟ್ ಮಾಡ್ತಾನೆ MRI ಮಾಡ್ತಾನೆ ಎನ್ನ ಡಿಸ್ಕ್ ಜಾರ್ದಿನಿ. ನಮಸ್ಕಾರ, ಯಾನು ಸೂರಜ್ ಮಂಗಳೂರು. ಇನಿ ನಮ್ಮೊಟ್ಟಿಗೆ ಒಂಜಿ ವಿಶೇಷ ಸಾಧಕೇರುಲ್ಲೇರು. ಸೊ ಆರು ನಡತು ಬತ್ತಿನಂಚಿನ ಸಾದಿ ಅರ್ನ ಬಾಲ್ಯ ಆದಿಪ್ಪು, ಹೈಸ್ಕೂಲ್ ಆದಿಪ್ಪು, ಕಾಲೇಜ್ ಆದಿಪ್ಪು, ರಂಗಭೂಮಿಗೆ ಎಂಚೆ ಎಂಟ್ರಿ ಆಯಿರು. ಸದ್ಯಗಿತ್ತ ನಮ್ಮ ತುಳು ಚಿತ್ರರಂಗಡ್ ಟ್ರೆಂಡಿಂಗ್ ಡೈಲಾಗ್ ರೈಟಿಂಗ್ ಟ್ರೆಂಡಿಂಗ್ ಉಡುಪುನಂಚಿನ ಒಂಜಿ ಕಲಾವಿದೆಲ್ಲಂದು ಸಕಲ ಕಲಾ ವಲ್ಲಭಿ ಪಂಡನಲ್ಲ ತಪ್ಪ ಒಂದು ಪ್ರಸನ್ನ ಶೆಟ್ಟಿ ಬೈಲೂರು ನಮ್ಮೊಟ್ಟಿಗೆ ಇಲ್ಲೇರು. ಅಣ್ಣ ತುರುಕಾದ ನಮಸ್ತೆ. ನಮಸ್ತೆ ನಮಸ್ತೆ ಸೂರಜ್. ಭಾರಿ ಖುಷಿ ಆದಂಡು ಇರ್ನ ಇಲ್ಲಗೆ ಬೈದ. ಥ್ಯಾಂಕ್ ಯು. ಜರ್ನಿನ ತುಳುವೆರೆಗ್ ತೋಪೋಗ ಐತ ಬಗ್ಗೆ ಹಾಕ್ಲಿಗೆ ಕರೆಕ್ಟ್ ಆದ ಪನ್ಕ ಖಂಡಿತ ಪಿನ್ ಟು ಪಿನ್ ಪನ್ಪುನಂಚಿ ನಂಗೆ ಉದ್ದೇಶ ಸುರೂಕು ಪನ್ಪುನಿ ಬಂದಂಡ ಇರು ಪುಟುದು ಬೆಳೆದಿನಿ ಒಲ್ಪ ಅಮ್ಮ ಎನ್ನ ಪುಡುದಿನ ಬನ್ನ ಒಂದೇ ಜಾಗಡೆ ತೆನಿಗುಲು ಇಡೇ ಬತ್ತಿನ ಒಂದೇ ಜಾಗಡೆ ಬೊಕ್ಕ ಎನ್ನ ಅಮ್ಮ ಪ್ರೇಮ ಶೆಟ್ಟಿ ಪಪ್ಪ ಜಗನ್ನಾಥ ಶೆಟ್ಟಿ ಬಂದು ಆರತ್ತೆ ಇಜ್ಜೇರು ಪಪ್ಪ ಇಂಕುಲು 3 ಜನ ಜೋಕುಲು ಎನ್ನ ಪಲೈ ಬೊಕ್ಕ ಅಕ್ಕ ಬೊಕ್ಕ ಯಾನ್ ಪಲೈ ಒಂಜಿ ರೀಸೆಂಟ್ 10 ವರ್ಷ 14 ವರ್ಷ ಪಿರ ಒಂದು ತೀರ್ಬೋಯರು. ಯಾನ್ ಕಲ್ದಿನ ಮೂಲೆ ನಮ್ಮನ ಮೈನ್ ಶಾಲೆ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮೈನ್ ಶಾಲೆ ಕಲ್ದಿನಿ. ಎನ್ನ ಪನ್ನ ಎಂಕುಲು ಬೆನ್ನಿದ ಇಲ್ಲದಾಕುಲು ಬಂಗೋಡು ಅದಾಗ ಅಂದ ರೈತ ಕುಟುಂಬ ಅಂಚ ಎಂಕುಲು ಶಾಲೆ ಪೋನಾಗ ಅಂಚನೆ ಬೊಕ್ಕ ಅಲ್ತು ಬೊಕ್ಕ ಹೈಸ್ಕೂಲ್ ವಿದ್ಯಾಭ್ಯಾಸ ಆಂಡ್ ಹೈಸ್ಕೂಲ್ ವಿದ್ಯಾಭ್ಯಾಸ ಎಲ್ಲ ಒಂದು ಪೂರ ಇಂಚನೆ ಪೋಂದತ್ತುಂಡು ಬೊಕ್ಕ ಇಂಕ್ ಹೈಸ್ಕೂಲ್ಡು ಒಂಜಿ ನಾಟಕದ ಒಂಜಿ ಅವಕಾಶ ಆಂಡ್ ಅದು ಬೊಕ್ಕ PUC ಆಂಡ್ PUC ಹಿಡ್ದು ಬೊಕ್ಕ ಎನ್ನ ಒಂದತ್ತ ವಿದ್ಯಾಭ್ಯಾಸದ ಜರ್ನಿ ಆಡೆಗೆ ಒಂಚೂರು ಸ್ಟಾಪ್ ಆಂಡ್ ದಯ ಪನ್ನ ಡಿಗ್ರಿ ಮನ್ಪರೆ ಹಿಡ್ದು ಬೊಕ್ಕ ಏನಾಂಡು ಪನ್ನಾಗ ಕೋರ್ಸ್ ಅವಲ ಮಲ್ಪಗೆ ಅಂದಾಂಡು ಅಂಚೆ JOC ಗೌರ್ಮೆಂಟ್ದ ಕೋರ್ಸ್ ಇತ್ತನು PUC ಉಂತಾಯಿನಿ. PUC ಉಂತಾಯಿನಿ. PUC ಉಂತ ಅದು JOC ಜಾಬ್ ಓರಿಯೆಂಟೆಡ್ ಕೋರ್ಸ್ ಅವನಿ ಗೌರ್ಮೆಂಟ್ದ ಅವಳು ಪೋಂಡು ಆ್ಯಂಡ್ ಐಟ್ ಆ್ಯಕ್ಚುಲಿ SLC ಅವಡು ಐಕ್ ಯಾನು PUC ಅದು ಬರ್ತಾರೆ 2 ಸಬ್ಜೆಕ್ಟ್ ಇಜ್ಜಿ ಲ್ಯಾಂಗ್ವೇಜ್ ಕುಳ್ರೆ ಇಜ್ಜಿ ಐಕ್ ಅವನು 2 ವರ್ಷ ಕಂಪ್ಲೀಟ್ ಮಲ್ತೆ ಸರ್ಟಿಫಿಕೇಟ್ ತೆಗೊಂಡು ಅಲ್ದು ಬೊಕ್ಕ ಯಾನು ಒಂಜಿ ಪಿಗ್ಮಿ ಮಂತ ಒಂದತ್ತೆ ನಾನು PUC ಡೇ ಪಿಗ್ಮಿ ಕಲೆಕ್ಷನ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಅಂತ ಪನ್ನೊಂಜಿ ಪಾಕೆಟ್ ಮನಿಯಿಂದ ಪಿಗ್ಮಿ ಮಲ್ತೊಂತೆ ಹಿಡ್ದು ಬೊಕ್ಕ ಕ್ರಮೇಣ ಐನಾಡು ಪನ್ನಾಗ ಏನು 2 ವರ್ಷ ಆಯ್ ಬೊಕ್ಕ ದಾದ ಮಲ್ಪನು ಪನ್ನಾಗ ಬೊಕ್ಕ ಎಂಕ್ ಪಿಗ್ಮಿ ದೊಟ್ಟುಗು ಏನೊಂದು ಟೈಲ್ಸ್ ಕಂಪನಿ ಇತ್ತಂದು ಎಂಕಲ್ನ ರಿಲೇಷನ್ ಏನ ಬಾವೇರು ಬರುವರು ಅರ್ನ ಸನ್ನಿದೆ ಹರೀಶ್ ಶೆಟ್ಟಿ ಬಂದು ಅರ್ನೈಟ್ ಏನು ಟೈಲ್ಸ್ದ ಒಂಜಿ ಫ್ಯಾಕ್ಟ್ರಿ ಇತ್ತು ನವ್ಲು ಅಂತ ಅಂತೆ ಅಲ್ದು ಬೊಕ್ಕ ಯಾನು ಕಾಣೆ ಮುಲ್ತುಕೊಂಡು ಅರ್ನ ಅಡೆಗೆ ಫ್ಯಾಕ್ಟ್ರಿ ಪೋಂತೆ ಟೈಲ್ಸ್ದ ಅಲ್ತರ್ದು 4 ಗಂಟೆನಾಗ ಮೂಜಾರನ ಪಿಗ್ಮಿ ಸ್ಟಾರ್ಟ್ ಆಗ್ಬೋದು ಮೂಜಾರ ಅದು ಒಂಜಿ 5 ಗಂಟೆನ ಅರ್ನ ಇಲ್ಲಡ ಚಾ ಪುರ ಪಾರ್ಪುನು ಸೀದಾ ಅವ್ಲು ಬಾರ್ಗೆ ಎತ್ತಾನೆ ಬಾರು ಪೋಂತೆ ಅಲ್ಲಿ ಬಾರ್ಡು 9 ಗಂಟೆ ಮಟ್ಟ ಏನು 9 ಕಾಲು ಹಿಂಗಲ್ಲ ಅಲ್ಪ ಬಸ್ 9 ಗಂಟೆಗೆ ಅವ್ಲು ಏನು ಬಾರ್ಡು ಬೇಲೆ ಮಂತ ಅಂತೆ ಬಾರ್ಡ್ತದು ಅಲ್ತಿರ್ದು ಬಕ್ಕ ಇಲ್ಲ ಬರಂತೆ
ಅಂಚೆ ಕೂಡ ಅಂಚೆನೆ ಅಂಚತ್ತನೆ ಹಿಡಿದಾಗ ಕ್ರಮೇಣ ಒಂಜಿ 2000 ಇಸ್ವಿ 2000 ಇಸ್ವಿ ಅನ್ನಗ ಹಿಂಗೆ ಒಂಜಿ ಗಾಡಿ ರೋಜ್ಗಾರ್ ಯೋಜನೆ ಗಾಡಿಗೆ ತೊಂಗಂದು ನಾನು ಎಂಕಲ ಒಂಜಿ ಬೋರ್ಡು ದಾದಾನ ಮನ್ಪೋಡು ನಾನು ನಾಟಕ ಅವು ಹವ್ಯಾಸ ಆದತ್ತೆ ನಾನು ಗಾಡಿಗೆ ತೊಂಗನ್ನಾಗ ಒಂಜಿ ರೋಜ್ಗಾರ್ ಯೋಜನೆ ಅದ ಈಗ ಮಾರ್ಜಿನ್ ಅಮೌಂಟ್ ಆಗಿ ಪಾಡ್ರೆಲ್ಲ ನಮ್ಮ ದುಡ್ಡು ಇಚ್ಚಿ ಆ ಟೈಮ್ ಅತೀತ ನಮ್ಮ ಬಾಲ್ಯದ ಬಗ್ಗೆ ಮನ್ಪುಣಿ ಬಂದಂಡ ಮಸ್ತ್ ಬಡ ಕುಟುಂಬದ ಬೈದಿನೇ ಆತ ಅನುಕೂಲಸ್ಥರು ಆದಿತ್ತರ ಬಂಡರ್ ಕೆಲವರು ರೈತರನಟ್ಲ ಒಂಜಿ ಒಂತೆ BPL APL ಬಂದು APL ಮಲ್ಲ ಬೆನ್ನಿ ನಮ್ಮನ ಬೆನ್ನಿ ಬರ ಮಲ್ಲ ಪಪ್ಪ ಆರು ಬಾಂಬೆ ಇಡುತ್ತೀರ ಅಂತ ಎಂಕಲ್ ನೈಟ್ ಮಾಮ ಎಂಕುಲೆ ಪೂರ ಮಲ್ತೊಂದತ್ತ ಬೆನ್ನಿ ಮನ್ನ ಎಂಕಲೆ ಇರ್ಲು ರೆಡ್ ಜೊತೆ ಇರ್ಲು ಜೋಡು ದಪ್ಪನ ಗೊತ್ತಾಡದೆ ರೆಡ್ ಜೊತೆ ಇರ್ಲು ಅಂಚ ಬರತ್ತ ಎಂಕಲೆಗೆ ಒಂಜಿ 2 ಜನ ಬೇಲೆ ಗೊತ್ತೀರಿ ದಪ್ಪ ಒಂದೇ ಪೂರ ಬೆನ್ನಿದ ಬೇಲೆ ಮಲ್ಲ ಬೆನ್ನಿ ಇತ್ತಂಡು ಅಂಚ ಎಂಕಲ್ನ ಇರ್ನೈತೆ ನೆತ್ತ ಬಗ್ಗೆ ಬಂದ್ಕೊಂಡ ಹೈಸ್ಕೂಲ್ ಲೈಫ್ದ ಬಗ್ಗೆ ಬಂದ್ಕೊಂಡೈತೆ ಅವರಿ ಮನುಷ್ಯ ಏತೆ ಎತ್ತರಕ್ಕೆ ಪೋಂಡಲ್ಲ ಆಯ್ನ ಪ್ರೈಮರಿ ಶಾಲೆ ಹೈಸ್ಕೂಲ್ ಶಾಲೆ ಮದಪೆರೆ ಸಾಧ್ಯಜಿಗೆ ನಮ್ಮ ಒಂಜಿ ಫೇವ್ರೆಟ್ ಟೀಚರ್ ಪ್ರತಿ ಒಂಜಿ ಶಾಲೆಡ್ಲ ಉಪ್ಪು ಮಸ್ತ್ ಸಪೋರ್ಟ್ ಮಂತಿದಿನಕುಲು ಒಂಜಿ ಎಲ್ಲಿಯ ವಿದ್ಯಾರ್ಥಿಡ ಫಸ್ಟ್ ಆಯ್ನ ಒಂಜಿ ಸ್ಪೆಷಲ್ ಗುಣನ ಕಂಡು ಹಿಡಿಯನ ಟೀಚರ್ ಎಂದು ಬಂದ್ಪೇರು ಬಹುಶಃ ಇರ್ನ ಅಂಚಿನದಲ್ಲ ಆತಂಡಿಲ್ಲ ಈಗ ಭಾಷಣದಲ್ಲ ಎಡ್ಡೆ ಇರ್ತಾರೆ ಆತನ ಒಂಜಿ ಆಕ್ಟಿಂಗ್ ಎಡ್ಡೆ ಇರ್ತಾರೆ ಟೀಚರ್ ಗುರುತಿಸಿದ್ದು ಪ್ರಸನ್ನ ಈ ಮನ್ಪು ನಿಕ್ಕೊಂದು ಕೆಪಾಸಿಟಿ ಅಂಚ ಪಂದ್ಯರನ್ನ ಬೇರೆ ತಟ್ಟ ದಿನ ಉಂಡೆ ಅಂಚ ಪಂಡ ಯಾನ್ ಎಂಕ್ ಎನ್ನ ಅಣ್ಣೆ ಮಲ್ಲ ಆರ್ಟಿಸ್ಟ್ ಕಾಮಿಡಿಯನ್ ಹರ್ಷಕುಮಾರ್ ಶೆಟ್ಟಿ ಅಂಚ ಅಲ್ಪ ಏನತ್ತನ್ ಬಂದಾಗ ಎಂಕಲ್ ಹೈಸ್ಕೂಲ್ ಅದಾಗ ನಾಟಕ ಪನ ಭಾರಿ ಮಲ್ಲ ಸಭೆ ಒಂಜಿ ಒಡೆ ಮುಟ್ಟಪ್ಪನ ಒಂಜಿ ಬ್ರಹ್ಮಕಲಶ ಅದು ಅಂಚ ಜನ ಸಭೆ ಅಲ್ಪ ಆ ಟೈಮ್ಗೆ ಅಲ್ಪ ಏರು ಜನಕ್ಕುಲು ನೆಲಟುಕುಲು ಕಾತುಕುಲು 5,000-10,000 ಜನ ಅಂಚ ಅವ್ಲು 5,000 ಜನ ಆಪುಣ ಡ್ರಾಮಾಗು ಅಲ್ಪ ಫುಲ್ ಪನ್ನ ಎಂಕಲ್ನ ಬೈಲೂರು ಪನ್ನ ಎಂಚ ಊರು ಪನ್ನಾಗ 5 ಗ್ರಾಮ ಉಂಡು ಎರಲಪಾಡಿ ಕಾಂತರಗೋಳಿ ಜಾರ್ಕಳ ಕಣಂಜಾರು ಕೌಡೂರು ಪೂರ ಒಟ್ಟ ಜಂಕ್ಷನ್ ಎಂಕಲ್ನ ಬೈಲೂರು ಮತ್ತು ಎನ್ನ ಗ್ರಾಮ ಒಂದು ಕೌಡೂರು ಜಂಕ್ಷನ್ ಬೈಲೂರು ಅಂಚ ಪೂರಗಲ ಒಂಜಿ ಬೈಲೂರು ಅದು ಆತ ಜನ ಅಲ್ಪ ಒಟ್ಟು ಅಂತನು ಅದಕ್ಕೆ ಪುಲ್ಯ ಮಠ ನಾಟಕ ಅದು ಹಳೆ ವಿದ್ಯಾರ್ಥಿ ಸಂಘದ ನಾಟಕ ಅದು ಇವ್ರು ಬಂದಾಗ ಇತ್ತ ನಮ್ಮನ ಕಿಶನ್ ಹೆಗ್ಡೇರ್ ಕಿಶನ್ ಹೆಗ್ಡೇರ್ ನಮ್ಮ ಆ್ಯಕ್ಟ್ ಮಂತ್ ಅಂತಾರೆ ಒಂಜಿ ಕಳನಾಯಕನ ಪಾತ್ರ ಅದಪ್ಪು ಇತ್ತೆಲ್ಲ ಬರ ಅದಾಗ ಜನಕ್ಕಳು ಇತ್ತೆಲ್ಲ ಪನ್ಪೇರ ಒಂಜಿ ಅರ್ನ ಪಾತ್ರೋಲು ದಿನೇಶ್ ಶೆಟ್ಟಿ ಇದ್ದದು ಅದಕ್ಕೆ ಬರುತ್ತಾರ ಅದಕ್ಕಾಗಲು ಒಂಜಿ ಬ್ರ್ಯಾಂಡೆಡ್ ಗೊತ್ತಾಂಡೆ ಆ ಟೈಮಿಗೆ ಏನೋ ಬಂದಾಗ ಶಾಲೆದ ನಾಟಕ ಒಂಜಿ ಪೊಣ್ಣುಲೆಗ್ ಹಳೆ ಪೌರಾಣಿಕ ನಾಟಕ ಶಾಲೆ ಜೋಕಲ್ನ ಸಾಮಾಜಿಕ ನಾಟಕ ಹಳೆ ವಿದ್ಯಾರ್ಥಿ ನಾಟಕ ಇಂಚ ಪೋಂದಿ ಎತ್ತಂಡು ಒಂಜಿ ಎನ್ಮನೆ ಎನ್ನ 8ನೇ ಆತಜಿ ಡ್ರಾಮಾ 1ನೇ ಕ್ಲಾಸ್ ನನಗೆ ಆತಂಡು ಎಂಕೊಂಚ ಆಸೆ ಎತ್ತಂಡು ಅಣ್ಣೆ ಬರೋಲ್ಲೇದ ಒಂದು ಹೋಗ್ಬೇಕು ಎಂಕ್ಲೊಂಜಿ ಕಾಮಿಡಿ ಮಲ್ಪಡು ಪನ್ಪನ ಆಸೆ ಹಣ್ಣು ಬೊಕ್ಕ ಅನ್ನಗ ಒಕ್ಕತ್ತು ಬರೆದು ಯಾನು ಬರೆದಿಕ್ಕೋರು ನೀವು ಏಕಲವ್ಯದಲ್ಲಿ ಯಾನು ಮಲ್ದಿನಿಜ್ಜಿ ಮಾತ್ರ ನಿಜವಾದ ಯಾನು ನಾಟಕ ಇದ ಮಟ್ಟ ಒಂಜಿ ಸ್ಕಿಟ್ಲ ಮಲ್ದಿಜ್ಜಿ ಒಂಜಿ ಡಿಬೇಟೆಡ್ ಓದುತ್ತಲ್ಲ ಇಂಚ ಓದುದುಪ್ಪೆ ನ್ಯೂಸ್ ಪಕ್ಕಡೆ ಆ ವಾರ್ತೆಗಳು ಬರೋ ಓದಿರೋದು ಅವಿನ ಇಂಚ ಓದುದುಪ್ಪೆ ಅದ ನಮಕ್ ಮೋಹನ ಅಂತ ತೋಜವನ ಬರೋದು ಅಂಚ ಎತ್ತನೆ ಅನ್ನ ಅಂದೆ ಅಣ್ಣ ಆಸೆ ಎತ್ತಂಡೆ ಮಂತೆ ದಾನಾಗ ಎಂಕ್ ಅದಾಗ ನಾನು ಬಂದರೆ ಬೊಕ್ಕ ಅದಾಗ ನಾನು ಬಂದ ಮಂಜುನಾಥ್ ಶೆಟ್ರು ಎಂಕಲ್ನ PT ಮಾಸ್ಟರ್ ಆದಿತ್ತು ಅದಾಗ ಬೊಕ್ಕ ಲೆತ್ತದು ಪೂರ ಪಂಡೇರ್ ಎಂಕ್ ಕೊರಿಯರ್ ಆ್ಯಕ್ಟ್ ಒಂಜಿ ಮೇಯ್ನ್ ರೋಲ್ ಕೊರಿಯರ್ ಯಾನು ಸುರುಕು ಚೆನ್ನಪ್ಪ ಬಂದ ಒಂಜಿ ಸುಳಿಕು ದಿಕ್ಕಿನ ಬದುಕು ಆ ರೋಲ್ ಪೆದ್ದನ ರೋಲ್ದು ನಾನು ಒಂಜಿ ತುಳುವೆ ಸುಳಿಕೆ ತಿಕ್ಕ 1ನೇ ಕ್ಲಾಸ್ ಡ್ಯಾನ್ಸ್ ಸ್ಟಾರ್ಟ್ ಆಯ್ತು ಸುಳಿಕೆ ತಿಕ್ಕಿನ ಬದುಕು ಹಿಂಗೆ ಅವಲ ಇತ್ತೆಲ್ಲ ವೇದಿಕೆ ಅವಲೇ ಹೈಸ್ಕೂಲ್ ವೇದಿಕೆ ಎನ್ನೈತೆ ಪೂರೆಲ್ಲ ಕಾರ್ಯಕ್ರಮದಲ್ಲ ಅಂಡ ಎನ್ನ ಚೈತನ್ಯ ತಂಡದ ಇತ್ತದ ನಾಟಕದ ಪ್ರತಿಯೊಂದು ಪ್ರಾಕ್ಟೀಸ್ ಹಾಕೊಂಡಲ್ಲ ಅವಲಿ ಹೆಂಗ್ ದೇವನಾಗ ಒಂಜಿ ದಾದನ ಒಂಜಿ ಖಂಡಿತ ಅಂದ್ ಅಂಚ ಅಲ್ಪ ಸ್ಟಾರ್ಟ್ ಆಯ್ತು ಹೆಂಗೆ ಐಟ್ ಬೊಕ್ಕ ಆಯ್ತಾ ಬೊಕ್ಕ PUC ಬತ್ತೆ PUC ವರ್ರಜ್ಜಿ ಮೇಯ್ನ್ ಕಾಮಿಡಿ ಕೊರಿಯರ್ ಹೆಂಗೆ ಅದಾಗ ಏನೋ ಮನ್ನಾಗ ಹಳೆ ವಿದ್ಯಾರ್ಥಿನ ಅಣ್ಣೆ PUC ಹೆಗ್ಗಿ ಅಂಚ ಪೂರ ಅವರು ಒಂದಾಡು ತನಕ ಜನಕ್ಕಲ್ ಪೂರ ಭಾರಿ ಅವರೇ ವಿಷ್ಣುಮೂರ್ತಿ ಜೋಯಿಸ್ ಬಂದು ಬೊಕ್ಕವ್ರಿ ನಮ್ಮನ ವೆಂಕಟಾಚಲ ಭಟ್ರು ನಮ್ಮ ಶಾಗುಲ್ ಬರೋ ಏನೋ ಲಕ್ಕ ಬರೋ ವಿಷ್ಣುಮೂರ್ತಿ ಜೋಯಿಸ್ ಏನೋ ಕ್ಲಾಸ್ ಲಕ್ಕ ಇರು ಲಕ್ಕ ಅದು ಭಾರಿ ಒಳ್ಳೆ ಒಂದು ಅಭಿನಯ ಮಾಡಿದ್ದಿ ಒಂದು ಲಕ್ಕ ಇರು ಅಂಚ ಬೊಕ್ಕ ನಮ್ಮ ಹವ್ಯಾಸಿ ಆದಿತ್ತೀನಿ ನಾನು ಅಂಚ ಹಿಂಗೆ ಶಾಲೆದು ಅವು ಹೈಸ್ಕೂಲ್ ಲೈಫ್ ಗೆಡ್ಡೆ ಸಪೋರ್ಟ್ ಹೋಗ್ತಾನೆ
ಎಸ್ ಅದು ಅಂಚಿನ ಅಂಚೆನ ಸ್ಟಾರ್ಟ್. ಇತ್ತೆ ಶಾಲೆದ ಒಟ್ಟಿಗೆ ಬೇಲೆಗೆ ಬೋಪಿನ ಅಂಚಿನ ಪಂಡರ್ ಬಹುಶಃ ಇರ್ತ ಬಾರಡ್ ಬೇಲೆ ಮಂತದೆ ಅಂತ ಪಂಡರ್ ಇರ್ತಕ್ಕ ಬಯ್ಯ ಬತ್ತು ಪಿಗ್ಮಿ ಕನೆಕ್ಷನ್ ಅಂತ ಆ ನೆನೆಪುಲ್ಲ ಬಗ್ಗೆ ನೆನಪು ಮಾಡ್ಕೊಂಡ ಖುಷಿ ಖುಷಿ ಮನಗ ಅದಾಗ ಪರಿಸ್ಥಿತಿ ಲತ್ತ ನಂಜ ಬಂಗಲ್ ಹತ್ತಂಡು ನಮ್ಮ ಕೊಂಚ ಖರ್ಚಿಗ ಒಂದು ಸ್ಕೂಲ್ಗ ಐಕೊಂದು ಬೋರ್ಡು ಬೊಕ ಇಲ್ಲದ ಐಕ ಇಲ್ಲದಂಜಿಪ್ಪುಂಡು ಐಕೋಸ್ಕರ ಪೂರ ಪೋಂತೆ ಅಂಚ ಇತ್ತೆ ದಾನ ದೇವರು ಇತ್ತೆ ಎಂಜಾಯ್ನ ಐತಂದು ಕೊರೊಂದುಲ್ಲ ನೆನಪುಲು ಪಿದೈ ಪನೋಲಿ ನಮ್ಮ ಎಂಚ ಬಾರದ ಬದುಕು ಬಂಡ ಆತು ಸುಲಭ ಹತ್ತು ಬಾರಡು ಬೇಲೆ ಮನ್ಪುನಿಂದ ಬಂದ ಮಾತ ಟೈಪುದ ಆಲೋಚನೆ ತಕೊಲ್ಲ ಬರಂದಿಪ್ಪೇರು ಕೆಲವರು ಟೆಂಪರ್ಡ್ ಉಪ್ಪೇರು ಕೆಲವರು ಬೇಜಾರಡು ಉಪ್ಪೇರು ಅವಲ್ದಾಲ ಅಂಚಿನ ಸನ್ನಿವೇಶ ಇಜಿ ಅಂಕ ಬನ್ನ ಯಾನು ಒಂಜರೆ ವರ್ಷ ಮಾತ್ರ ಯಾನು ಬನ್ನ ಪೋಂತೆ ಅವು ಬನ್ನಗ ಒಂಜಿ ಆಜಾರ ಇರ್ತ ಹೊರಮರ ಬಿಟ್ಟು ಅಂಚೆ ಒಂತ ಅಂತೆ ಬೊಕ ಹೊರಮರನೇ ಅನ್ನು ಬರುವಂತೆ ಹೆಂಗ್ ಮಾತ್ರ ಬಾರಿ ಇಂಟ್ರೆಸ್ಟ್ ಆಯ್ತು ಪೂರ ಐತೆ ಬಾರ್ ಮಲ್ಪುನ ಬಾರಿ ಖುಷಿ ಹೆಂಗ್ ಪಿಗ್ಮಿ ಹೆಂಗ್ ಫಸ್ಟ್ ಮೂಲು ಎಂಕಲ್ನ ಪೂರ ಎಂಕಲ್ನ ರಿಲೇಷನ್ ತಗೊಳ್ಳಿ ಆಗಲೇ ಬರ ಭಾರಿ ಏನ ಬನ ಏನನ್ ಬಿಸಿ ದಿಯೋಡು ಅಂದಾಗ ಏನನ್ ಬಿಸಿ ದಿಯೋಡು ಬೆಲೆ ಮಲ್ಪು ಅಂಚ ಬನ್ ಎಂಕಲ್ನ ಸರ್ಕಲ್ ಅಲ್ತ ಪೂರ ಅಂಚ ಇಲ್ಲ ಫ್ಯಾಮಿಲಿದ ಪೂರ ಅಂಚ ಇಂಕ್ ಅಂಚ ಚಾನ್ಸ್ ತಿಕ್ಕದೆ ಪಿಗ್ಮಿ ಬರ ಮಲ್ತದೆ ಅಂಚ ಇತ್ತ ಇರ್ನ ರಂಗಭೂಮಿದ ಒಂದು ಶುರು ಒಂಜಿ ಪನ್ಪುಣಿ ಬಂದಂಡ ಇರಗ್ ಇರ್ನ ಶಾಲಾ ಪದಕದ ವಿಷಯ ಅಲ್ಲಿ ಬಂಡರು ಅವು ಬುಡ್ದು ಇತ್ತ ಇರು ಪ್ರೊಫೆಷನಲ್ ಅದು ಒಂದೇನೇ ರಂಗಭೂಮಿದ ನೆಕ್ಕಿರ್ ನಮ್ಮ ಮೊಕನ ಕಾಪು ನಮ್ಮ ನೇರುಲಿರ್ನ ಲೀಲಾಧರ ಶೆಟ್ಟಿ ಅರ್ನಾವನೆಕ್ ಜಾಯಿನ್ ಆಯ್ನಿ ಎಂಚ ಯಾನು ಆಕ್ಚುಲಿ PUC ಆಯ್ಬೊಕ್ಕ ಹಳೆ ವಿದ್ಯಾರ್ಥಿ ಸಂಘಡ್ಲ ಮಲ್ತಾನೆ ಈ PUC ಆಯ್ಬೊಕ್ಕ ಹಳೆ ವಿದ್ಯಾರ್ಥಿ ಅಲ್ಪಲ ಮಲ್ತೆ ಸಂಘ ಸಂಸ್ಥೆ ಮಲ್ತೆ ಬಾರಿ ಇಂಟ್ರೆಸ್ಟ್ ಎಂಕ್ ಬೊಕ್ಕ ಎಂಕ್ ದಾದಾಂಡ ಪನ್ನಗ ಇಂಚ ಎನ್ನ ಅಣ್ಣೆ ಇಂಚನ ಗಾರು ಇಂಚ ತೀರ್ಪಯ ಒಂದಟ್ಟು ಅಪಗ ಪುರ ಈ ದುರಭ್ಯಾಸದ ಐಕ್ ಪುರ ಪಂಡ ಜನಕ್ಕಳು ಮನೊಂತೇರ ಹಿಂಗೆ ಎಂಕ್ ನಾಟಕಕ್ಕೆ ಪುರ ಮನೊಂತೇರ ಇನ್ನು ಮಾರ ಅವು ನಾಟಕ ಪೂರ ಏನಕ್ಕೆ ಅಪ್ಪ ಕೊಂಚ ವ್ಯಾಲ್ಯೂ ಕಮ್ಮಿ ಇತ್ತನ ನಾಟಕ ಏನ ಐಟ್ ಹಾಳಾಪೇರ ಪನ್ನ ಅಂಚ ಐಟ್ ಡ್ರಿಂಕ್ಸ್ಗೆ ಸ್ಟಾರ್ಟ್ ಆಪುಂಡು ಡ್ರಿಂಕ್ಸ್ ಮಾಡ್ತಾರೆ ಅಂಚ ಪುರ ಮನೊಂತೇರ ನೆಗೆಟಿವ್ ಇತ್ತು ಅದಾಗ ಪುರ ಮನೊಂತೇರ ಏನ ನಾಟಕ ಪನ್ನ ನಾನು ಆಯಲಕ್ಕ ಅಂಚ ಪುರ ಆತನ ಹೆಂಗೆ ಅವು ನಿಜವಾದ ಹೆಂಗೆ ಯಾನು ದಾಯಿಗೊಂದು ಪನ್ನ ಒಂಜಿ ಫಸ್ಟ್ ಎನ್ನ ಏನ ಮನ್ನಾಗ ಅಪ್ಪನ ದಾಯಿ ಮಾರೆ ಯಾನ್ನ ಈಚವನ ಅವಿಂದ ಏನ ಮನ್ ಮಲ್ಪೋಡು ನಮಡಪ್ಪನೋ ಈ ದುರಭ್ಯಾಸನ ಪ್ರತಿಯೊಂದು ನಮಡಪ್ಪನೋ ಹೌದು ಹೇಗೆ ಅವಿಂದ ನಮ್ಮ ದೇವಡು ಇಂಕೊಂಜಿ ಪನ್ನ ಇಟ್ಟೊಂದು ಚಲದ ಈ ಜಂಕ್ ನಾಟಕ ಮಲ್ಪೋಡೆ ಎಂಕ್ ಅವಿನ ತೋಜ ಪನ್ನಗ ಈ ರೂಮನ್ ತೋಜ ಓಡು ಹೆಂಗೆ ಹೆಂಗೆ ಒಂಚೂರು ನಾಡು ಅರ್ಥ ಅಂಡೆ ಯಾನು ಸ್ಟಾರ್ಟ್ ಅನ್ನಗ ಅವೇ ಪನೊಂತೇರೆ ಅಂಚ ಅವು ಐಕ್ ಪುರ ಅದೆಲ್ಲ ಅಣ್ಣ ಪಲ ಎಲ್ಲಕ್ಕ ಕೂಡ ಏನಕ್ಕೆ ನಿಕ್ ನಾಟಕ ಅಂಚ ಅಂಚ ಪುರ ಪನೊಂತೆ ಇರ್ನ ಮೇನ್ ಸಪೋರ್ಟರ್ ಬಂದಿತ್ತಿನಲ್ಲ ಆರಿ ಅಂದೆ ಒಂದು ಗೊತ್ತಿರು ಎಂಕಲಿಗೆ ಪೋರ್ ಫೀಲ್ಡ್ ನಂಚನೆ ಎಂಕಲಿಗೆ ಪುದರ್ ಅಂಚನೆ ಎಂಕಲ ಇತ್ತೆ ಮಾತ್ರ ಅವಳು ಲಾಸ್ಟ್ ಟೈಮ್ ಪುರ ಇನ್ನ ಮನ್ನಾಗ ಎಂಕಲ ಪುದರ್ ಬನ್ನಾಗ ಪ್ರಸನ್ನ ಮನ್ನಗ ಗೊತ್ತೊಪ್ಪುಜಿತ್ತೆ ಜಾಸ್ತಿ ಜನ ಮೆಗ್ಗೆ ಅಂಚೆ ಜನಕ್ಕಳು ಅಂಚಲೆ ಎತ್ತೋಗ್ತಾರೆ ಇತ್ತೇನ ಬಂದ್ಬೇರೆ ಅಂಚತ್ತ ನಾ ಪುದರ್ ಆ ಟೈಮು ಬೊಕ್ಕ ಎಂಕ್ ತೋಜುಂಡು ಇಂದು ದಾಯ ನಮ್ಮ ಮಲ್ಪುಗ ಬೊಕ್ಕ ಪೋಂಡು ಜರ್ನಿ ಪೋಂಡು ಒಡೆ ಮಟ್ಟ ಪನ್ನಕ ಯಾನು ನಮನ ಕಲಾವಿದರು ನಿಟ್ಟೆ ಅಂದಿತ್ತು ನಂಗೆ ಟೀಮ್ ಅದು ಅದಕ್ಕೆ ಒಂಜಿ ಹವ್ಯಾಸಿ ಟೀಮ್ ಒಂಜಿ ಮಂತೇರು ಐದು ಬೊಕ್ಕ ಯಾನು ಬೊಕ್ಕ ಏನ ಬೈಲೂರ್ದ ಉದಯ ಹೆಗ್ಡೇರ್ ಎಂಕ್ಲು 2 ಜನ ಸೇರ್ದು ಅಡೆಪೋಯ ಅವ್ಲು ಪೋದು ನಾಟಕ ಮಲ್ತು ನರ್ನ ಬೈಕ್ ಇಡು ಪೋದು ಬರೊಂದುತ್ತ ಅದಾಗ ಮಸ್ತ್ ಬಂಗಬನ ಐದು ಬೊಕ್ಕ ನಾನು ಪನ್ನಾಗ 2 ವರ್ಷ ಬೊಕ್ಕ ಅಡೆಗೆ ಒಂಜಿ ಟೆಂಪಾಗೆ ತೊಂಡೆ ನಾನು ಟೆಂಪಾಗೆ ತೊಂಡ ಒಂದು ಟೆಂಪ ದೀದ್ ಬರಿಕ್ ದೀದ್ ಪೋಪನೇಕ್ ಐಕ್ ಒಂಜಿ ದಲ ನಾಟಕದ ಸೆಟ್ಟಿಂಗ್ಸ್ ದಲ ಮಲ್ತನ ಮೂಜಿ ಇಲ್ಲದ ಅಂಚೆ ಮನಸ್ ಮಲ್ತೆ ಒಂದು ಸೆಟ್ಟಿಂಗ್ ಪಾಡಿ ಮೂಜಿ ಇಲ್ಲದ ವಿಲಾಸ್ ಕುಮಾರ ನಾಟಕ ಸೆಟ್ಟಿಂಗ್ ಪಾಡಿ 6 ಗಂಟೆ ನಮನ ನಾಟಕ ಹೋಲುತ್ತಂಡ ಇರ್ನ ಸೆಟ್ಟಿಂಗ್ ಬಂದು ಆಂಡ್ ಅವಳು ಪೋಂಡು ಪನ್ನಗ ಇತ್ತೆ ನಾಟಕ ಆದಾಗ ಬೊಕ್ಕ ಇಂಕ್ಲು ಒಂಜಿ ಮಧ್ಯಾಹ್ನ ಪಿದಾಡುವ ಬರ್ಪುನು ಕಾಂಡೆ ಮನದಾನಿ ಕಾಂಡೆ ಎಡ್ಮ ವರ್ಂಬ ಗಂಟೆ ನಾಟಕ ಅದು ಬರ್ನ ವರ್ಂಬ ಗಂಟೆ ನಿಜವಾದ ಅದಾಗ ಮಸ್ತ್ ಭಂಗ ಪನ್ನಗ ಮಸ್ತ್ ಭಂಗ ನಾಟಕದ ಒಂದೊಂಜಿ 10 ಮಸ್ತ್ ಪಿರಾವತತ್ತೆ ನಾನು ಎನ್ನ ಒಂದೆರಡು ಬನ್ನಿ ಒಂಜಿ ಹೆಚ್ಚಿ ಬನ ಒಂಜಿ ನಾನು 20 ವರ್ಷದ ಪಿರಾವತ ಪಾತೆ ಇತ್ತೆ ಇರ್ನ ಕಾಲೇಜ್ ಲೈಫ್ ಏನ್ ಹೇಳಿದಕ್ಕ ನಾಟಕ ರಂಗಕ್ಕೆ ಎಂಟ್ರಿ ಆಯ್ನಿ ಎಂದು ಬಂಡರು ಸೊ
ಪಬ್ಲಿಕ್ ಇರೇಗ ಪನ ಅಂತೀರು ಬೊರ್ಚಿ ಮಾರ ಇಲ್ಲಿನ ಪಲಯಲ ಕಾವರ್ಚಿ ಬೇತದನ ಸಾದಿ ಬತ್ತ ಇಲ್ಲದಕ್ಕಲ್ನ ಸಪೋರ್ಟಿವ್ ಎಂಚ ಇತ್ತು ಇಲ್ಲದಕ್ಕಲ್ನ ಇತ್ತನು ಇಲ್ಲದಕ್ಕಲು ಇಂಚ ಬಂದಾಗ కొంచెం ಪಾಪ ಗೊತ್ತಂಡೆ ಅಗಲು ಪನಂತೇರು ಅವನ ಇಂಚ ಬುದ್ಧಿ ಪನಂತೀರು ಪನ್ನಾಗ ಈತ ಊಲ ಈತ ಒಂದು ಹಾಪನ ಪನ್ನಾಗ ರಾತ್ರಿಗೆ ನಮ್ಮ ಪೋಯ್ಬೇಕ ಅವು ಸ್ವಾಭಾವಿಕ ಎಲ್ಲ ಎನ್ನ ಮಗೆಲ ಒಂದು ಅಂಚನೆ ಪೋಡ್ಗೆ ಹಾಪುಂಡು ದಯ ಪನ್ನಾಗ ನಮ್ಮ ರಾತ್ರಿ ನೈಟ್ ಫಂಕ್ಷನ್ ಪೋಪುನ್ನು ಗೊತ್ತಂಡೆ ಅವಳು ಈತೆ ದುಶ್ಚಟ ಅವು ಒಂದು ಈತ ಮನ್ಪುಂಡು ಡ್ರಿಂಕ್ಸ್ ಅವಲ ಅಂಚಪರ ಹಾಪುಂಡ ಅಂಚಪನ ಪ್ರತಿ ರೇಗ್ಲ ಪೋಡ್ಗೆ ಅಂಚ ಅಂಚೆ ಬುದ್ಧಿ ಪಣ ಅಂತೀರಿ ಎಂಕಲ್ನ ಫ್ಯಾಮಿಲಿಡ್ ಚಿಕ್ಕ ಮಗಳು ಬರೋ ಫೋನ್ ಮಲ್ತೊಂದು ಫಾಲೋಅಪ್ ಬರತ್ತನದಾಗ ಅಂಚೆ ಬರೋ ಅದು ಕಷ್ಟದ ಟೈಮ್ ಎಡ್ಡೆ ಬೇರೆ ಸಹಾಯ ಖಂಡಿತ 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 ಬೊಕ್ಕ ಇತ್ತೇರ್ನ ಒಂಜಿ ಅಧಿಕೃತವಾದ ನಾಟಕ ರಂಗ ಇರ್ ಪಂಡರ ಸುರುಕು ಬರ ಅಂಚಿನ ಪೇಮೆಂಟ್ಗೋಸ್ಕರ ಇರ್ ದಾದಲ್ಲ ಮಂತಿದ್ದಾರೆ ಹವ್ಯಾಸಿ ಆದ ಪ್ರತಿಯೊಂಜಿಲ್ಲ ಮಂತೊಂತರ ಲೀಲಾಧರ ಶೆಟ್ರನ ತಂಡ ಸೇರಿನಿ ಅರ್ನಮಗೆ ಗೊತ್ತಾಯಿನಿ ಐಕೆ ಎಂಟ್ರಿ ಐತ ಬಗ್ಗೆ ಒಂಜಿ ಪನ್ನ ಆಯ್ತು ಎಂಟ್ರಿ ಪನ್ನಾಗ ಆಯ್ಕಲ್ಲ ಲೀಲಣ್ಣೆ ಬಕ್ಕ ಸುಜ್ಜಿತ್ ಪ್ರಕಾಶ್ ಮುಜ್ಜನ ಪ್ರಕಾಶ್ ಕೊಟ್ಟನು ಲೀಲಣ್ಣೆ ಅವ್ರದ್ದು ಟೀಮ್ ಇತ್ತು ನಗುಲೋರು ಏನು ಅಲೆಗೇಪ ಮತ್ತೆ ನಾಟಕ ಒಂದು ಎನ್ನ ಸೇಲ್ಸ್ ಮ್ಯಾನ್ ಅದಾಗ ಭಾರಿ ಹಿಟ್ ಆದಾಗ ಮತ್ತು ಜನಗಳು ಅಂತೀರ ಸೇಲ್ಸ್ ಮ್ಯಾನ್ ಅತ್ತ ಯಾನ್ ಬರೀ ಒಂದು ಬರೆಯೋರು ಸ್ಟಾರ್ಟ್ ಮಾಡ್ತೀನಿ ಇತ್ತೆ ವರ್ಮ ವರ್ಷ ಬರೀ ಒಂದು ಕಲಾವಿದ ಆದುತ್ತೆ ಇಂಚ ನಮ್ಮ ಒಂಜಿ ಇದಾಲತ್ತು ಐಡತ್ತು ನಮ್ಮ ಡೈರೆಕ್ಷನ್ ಎಲ್ಲೇ ಮಟ್ಟದ ಮಂತು ಅಂತ ಇಂಚ ಮಂತು ಅಂತ ಅಲ್ಪ ಆಗಲು ತೂದೆನ್ನ ಬರೋ ಗುರ್ತಾತನು ಏನನ್ನು ಮೇಕಪ್ ಅಂಡದೆ ಏನು 2000 ಮೇಕಪ್ ಆರ್ಟಿಸ್ಟ್ ಏನು ಮೇಕಪ್ ಆರ್ಟಿಸ್ಟ್ ಆ್ಯಕ್ಚುಲಿ ಏನು 2021 ಆರ್ಟ್ಸ್ ಪಾಡಿಯತಿ ಅದ ಪೋಪುನು ಮೇಕಪ್ ಮನ್ಪುನು ಇಂದು ಬರ್ದೆ ಬರೋ ಕಟ್ಟದು ಅದಕ್ಕೆ ಇರಿಗೆ ಟೆಂಪಗೆತ್ತ ಪಕ್ಕ ಇರಿಗೆ ಸ್ಟಾರ್ಟ್ ಆಂಡು ಬಾಡಿಗೆ ಕೊಂಚ ಕಾಣೆ ಬಿದ್ದಾಣ್ಣು ಬಾಡಿಗೆ ಜರ್ನಿ ಲೋನ್ ಕಟ್ಟೋಡು ಟೆಂಪೋದೋಡ ಮಟ್ಟ ಮಾರ್ಜಿನ್ ಪಾಡ್ರೆ ಅಮೌಂಟ್ ಜಂಡ ಐಕೆ 35 ಕಟ್ಟರೆಂಡು 35 ಕಟ್ಟರೆಂಡು ಬಂದಾಗ ಮ್ಯಾನೇಜರ್ ಒಂದು ರೆಡ್ ಎತ್ತಾರೆ ಅವಳು ಮಾರ್ಜಿನ್ ಅಮೌಂಟ್ ನಾವು ಕೊಟೇಶನ್ ಜಾಸ್ತಿ ಪಾಡ್ದು ಅವಾಗ ಸರ್ಕಸ್ ಮಲ್ದ ಅವಾಗ ಅವರು ಕೊಡ್ತಾರೆ ಫುಲ್ಲು ಒಂಜಿ ಆಯ್ತು ವ್ಯಾಲ್ಯೂಯೇಷನ್ನೇ 1,85,000 ಫುಲ್ ಟೆಂಪದ ಹೆಂಗೆ 81 ಅವು ಲೋನೇ ತೆಗಿದ್ದೀನಿ 1,85,000 ವಿತ್ ಇನ್ಸೂರೆನ್ಸ್ ಅಂಚೆ ಮಾಡಿದ ಪುರ ನಾನು 10,000 ಕಟ್ತೀನಿ ಖಾಲಿ ಅದಾಗ ಮಾರ್ಜಿನ್ ಅಮೌಂಟ್ ಪಕ್ಕ ಅವ್ರ ಪಾಡಿ ಅವು ಪುರ ಎಂಚೆಲ್ಲ ಬಂಗೋಡು ಅದು ಗೊತ್ತಾಣದೆ ಒಂದು ಬಾಡಿಗೆ ಅವಳು ಒಂದು ಬಾಡಿಗೆ ವರ್ಕೌಟ್ ಬಂಗೋಡಿರೆಗೆ ಅಪ್ಪಗ ಒಂಜಿ ಟೆಂಪೋದ ಲೋನ್ ಕ್ಲೀನ್ ನಾನು ಒಂಜಿ 5 ವರ್ಷ ಪಕ್ಕ ಒಂದು ಸೆಟ್ ಬರ ಬಾಡಿ ಯಾನೊಂಜಿ ಲಾವಣ್ಯ ಆರ್ಟ್ಸ್ ಅಂದತ್ತನ್ ಐಟ್ ಮೇಕಪ್ ಪರದೆ ಪೂರತ್ತನ್ ಮೇಕಪ್ ಭಾರಿ ಇಂಟ್ರೆಸ್ಟ್ ಒಂಜಿ ಇಂಚ ಕಲ್ಪುಗ ಅಂದಾಂಡು ಮೇಕಪ್ದ ಹೆಂಗೆ ಅವು ಕೃಷ್ಣ ವೇಷ ಪಾಡ್ನ ಹಿಂಗೆ ಭಾರಿ ಇಂಟ್ರೆಸ್ಟ್ ಅಂಚೆ ಹೆಂಗೆ ಕಲ್ಪುಗ ನಮ್ಮನೆ ಒಂಜಿ ಮಲ್ಪುಗ ಇಂಚೆ ಕಲ್ಪುಗ ಅಂದ ಹಿಂಗೆ ಭಾರಿ ಇಂಟ್ರೆಸ್ಟ್ ಇತ್ತಲ್ಲ ಹಿಂಗೆ ಮೇಕಪ್ ಅನ್ನಗ ಅಂತ ಇಂಟ್ರೆಸ್ಟ್ ಹೆಂಗೆ ಆ್ಯಕ್ಚುಲಿ ದೇವನ್ನಗ ಎನ್ನ ಇಲ್ಲಡೆ ಯಾನು ಮುಲ್ಪ ಇಪ್ಪನಗ ಏನು ಇಲ್ಲಡಿದೀವಂತೆ ಒಂಜಿ ಎಲ್ಲೇ ಮಟ್ಟದ ಆರ್ಟ್ಸ್ ಮಲ್ಲತ್ತು ಏನೊಂಜಿ ಕೃಷ್ಣ ವೇಷ ಆ ಟೈಮಿಗೆ ಒಂಜಿ 45 ಕೃಷ್ಣ ಮಾಡುವ ನಲ್ಪ ಯಾನು ಮೇಕಪ್ ಮಾಡು ಆತು ಜೋಕ್ಲಿಗೆ ರಡ್ಡು ಹುಡುಗಿ ಅದ್ರ ಕಾಲಿಗೆ ಕಟ್ಟರೆ ಒಂದು ಮರ ಮೇಕಪ್ ಒಂಜಿ ಬರ್ಪೆ ನಾಮ ಮಾಡೋದು ಪೂರ ಆ ಜೋಕುಲ್ನ ಖುಷಿ ಇಲ್ಲಡ ಫುಲ್ಲು ಜಾಲ್ ಚಾವಡಿ ಫುಲ್ ಜೋಕುಲೆ ಆ ಜೋಕುಲೆ ಜಾಸ್ತಿ ಜೋಕುಲ್ನ ಇಲ್ಲದಾಗುಲ್ 5 ಗುರುಗಳು ಅಗಲೊಂಜಿ ಲಡೈ ಪೂರ ತೂಂಡ ಎನ್ನ ಒಂದು ಕೊಲಲು ಒಂಚೂರು ಆತನು ಆಯ್ತ ಗೆಜ್ಜೆ ಪೋತನು ಬಲ್ಲು ಕಡ್ಡಿ ಕೂಡ ಟೆನ್ಷನ್ ಅದಾಗ ಗೊತ್ತಾನೆ ಮಸ್ತ್ ಅಂಚಿನ ಟಾರ್ಚರ್ ಆಂಡಲ ಐಟೊಂದು ಖುಷಿ ಏನು ಮಾಡ್ಬೋದು ಇಲ್ಲದಾಗಲು ಒಂಜಿ ಬರೋರ್ಚಿ ಎಂಗಳು ಮೇಕಪ್ ಪೋನಲ್ಲ ಅಂಚೆನೆ ಪೋಪುನು ಮೇಕಪ್ ಮಲ್ಪ ಒಂಜಿ UK ಫಸ್ಟ್ ಸ್ಟ್ಯಾಂಡರ್ಡ್ ಒಂಜಿನ ಕ್ಲಾಸ್ ಡೀರಿಗೆ ಒಂಜಿ 30 ಜೋಕುಲು ಡ್ಯಾನ್ಸ್ಗೆ ಚಂದಮಾಮ ಒಂದು 30 ಜೋಕುಲು ಒಂಜಿ ಚಂದಿರನ ಕೂಡ ಇರುವ ಜೋಕುಲು ಪೂರ ಜೋಕುಲು ಉಂದಿ ಅಗಲೇ ಬೊಟ್ಟು ಮುಂಚೆ ಇಂಚೆ ಪಾಡ್ನು ಲಿಪ್ಟಿಕ್ ಕಾಣು ಅಗಲೇ ಪೋಯ್ರು ಒಣಸ್ಕೊರಿಯರು ಇನ್ನೊಮ್ಮೆ ಬನ್ನಿ ಇಂಚೆ ಬರ್ಪು ಜೋಕುಲು ಒಂದು ಪಾಡ್ನು ಇಂಚಿಡು ಸಾಕು ಪನ್ಪರ್ ಹೆಂಗೆ ಮೇಕಪ್ ಪೋತ ಮೂಜಿ ನಾಟಕ ಸೂರಜ್ ಒಂಜಿ ಫಸ್ಟ್ದ ಜೋಕುಲ ಡ್ಯಾನ್ಸ್ 5 ಬೊಕ್ಕ ಪೌರಾಣಿಕ ನಾಟಕ ಆ ಜೋಕುಲ್ನ ಆ ಶಾಲೆದ ನಾಟಕ 5 ಬೊಕ್ಕ ಆ ಮಹಿಳಾ ಮಂಡಳಿ ಆಗಲ್ಲ ಪುರಂಜ ನಾಟಕ 5 ಬೊಕ್ಕ ಯುವಕ ಮಂಡಲ ನಾಟಕ 4 ಬ್ಯಾಕ್ ಟು ಬ್ಯಾಕ್ ಕಾಣೆ ಮುಟ್ಟ ಮೇಕಪ್ ಅಂದ್ ಇಡೀ ಜವಾಬ್ದಾರಿ ಬಂದಾಗ ಏನಾಯ್ತಾ ಉಸ್ತುವಾರಿ ಏನತೆ ಹೆಂಗ ಮನ್ಪೊಡೆದೆ ಏನೈತೆ 2-3 ಜನ ನಾನು ಪಾಡುವೆ ಈ ಮೇಕಪ್ದ ಫೀಲ್ಡ್ ಉಂಡದೆ ಕಲ್ಪನಾಗುಲು ಏರ್ಲಿಜ್ಜಿತ್ತು ಅತಿತ್ತು ಇರು ತೂಲೆ ಮೇಕಪ್ದಾಗಲು ಏರುಲ್ಲೇರು ಆರ್ಟಿಸ್ಟ್ ಮಸ್ತ್ ಇಲ್ಲ ಮೇಕಪ್ದಾಗ ಲಿಮಿಟೆಡ್ ಜನ ಅಲ್ಲೇರು ಬನ್ನ ರಾತ್ರಿ ಇತ್ತೆ ಫಿಲ್ಮ್ದ ಇಟ್ಟುಲ್ಲೇರು ಬಟ್ ರಾತ್ರಿ ನಿದ್ರೆ ಗಜ್ಜೆರ್ದು ಬರ್ಪಣ ಏರ್ಲಜ್ಜೇರು ಎನ್ನೈಟ್ ಬರ್ಪೇರು ಬಗ್ಗೆ ಮೇಯ್ನ್ ಪಾಣ್ಣು ಸಾಕಾದು ಹೋಗೋಣ ಈ ರವಾಯ್ ಬೊಕ್ಕ ಡ್ಯಾನ್ಸ್ ಆಡ್ಬೇಕಾ
ಆಯಿತು ಪೌರಾಣಿಕದವರು ಬನ್ನಿ ಪೌರಾಣಿಕ ಹಣ್ಣು ಈರು ಒಣಸು ಪೂಜೆ ಒಣಸು ಮಲ್ಪಂದೆ ಒಂಜಿ ಗೋಳಿ ಬಜೆ ಚಾ ತಿಂದು ಪರ್ದು ಕಾಣೆ ಮುಟ ಕುಲ್ದಂಗಳು ಒಂದು ನನ್ನ ಅನುಭವ ಬಂದು ಒಡೆಮೂಟ ಬಂದಾಗ ಲಾಸ್ಟ್ ಕೆಲ ಕಡೆಟ್ ಮತ್ತು ಪೂರಾಂಡು ನಾವು ಒಂಜಿ ಬಂತ ಐದು ಕಾರಣಗ ಪುಂಜೇನ ಬರ್ತನು ಪುಂಜೇನ ಹಳೆ ವಿದ್ಯಾರ್ಥಿನ ಅಗಲಿಗೆ ಜೆಂಟ್ಸ್ ಮಲ್ಪರೆ ಬಾರಿ ಬಂಗೊಂಡು ವಿಗ್ ಕುಲ್ಲಾರು ಗೊತ್ತಾನೆ ನಮ್ಮನ್ನ ಜೆಂಟ್ಸ್ ವಿಗ್ನ ಅಗಲೆ ಕುಲ್ಲೋಡು ಅಗಲ ಕೂಜಲ್ ಕಟ್ಟೋಡು ಇಂಚ ಕಟ್ಟೋಡು ಅಗಲ ಇನ್ನು ಉದ್ದ ಕೂಜಲ್ದ ಕಟ್ಟೋಡು ಆ ಕಟ್ಟಿದ ಆಯ್ಬೇಕು ಆಯ್ಕೆ ಫುಲ್ ಕ್ಲಿಪ್ ಆಡೋಡು ಅಂಡೆ ಕ್ಲಿಪ್ ಆಡ್ಬೇಕು ನಮ್ಮನ್ನ ಜೆಂಟ್ಸ್ ವಿಗ್ಗನ್ನು ದೀಯೋಡು ಹಿಡಿದಾಗ ಮೀಸೆ ಪೂರ ದೀಯೋಡು ಅಣ್ಣ ಹಿಡಿದು ಬೊಕ್ಕ ಈ ಇತ್ತೆ ನಮ್ಮನೆ ಪ್ರೊಫೆಷನಲ್ ಲೇಡಿ ಉಳ್ಳೇರು ಇತ್ತ ಈ ಮರ್ವಿನ್ ಶಿರುವ ಲಕ್ಷ್ಮೀಶ್ ಅದು ಅಗಲು ಅದು ಎಂಕಲ್ ಒಂದಿಟ್ಟು ಅದು ಅಗಲು ಬರೋಂತೇರು ಇವಾಗ ಆ ಊರ್ದಗಲು ಮನ್ಪನಾಗ ಎಂಚ ಬನ್ನಗಿರಿಗೆ ಅದಾಗಿತ್ತಿದ್ದೀರ ಆ ಊರುಡು ಮೂಜಿ ಲೇಡಿ ಆ ಲೇಡಿ ಮೇಕಪ್ ಮಲ್ಪರ ಬಾರಿ ಬಂಗ ಅಪ್ಪಗ ಲೆಕ್ಕಬಳ್ಳೆ ಒಂದು ಪೂರ ಅದು ಕಾಣೆ ಏನು ಗಿಚ್ಚಾದಾನಾಗ 7-8 ಅದು ಇಂಚ ಬಿಲ್ಲಿ ಕೊರ್ನಾಗ ಇಂಚ ಬಂದ್ಬೇರೆ ಒಂಜಿ ಕಡೆ ಆದನು ಭಾರಿ ಯಾನು ಪಣ್ಣದ ಇರು ನಂಬಾರ ಒಂಜಿ 6 ಗಂಟೆ ಶುರು ಮಾಡಿದೆ ಒಂದು ಶಾಲೆಡೆ ಒಂಜಿ ಶಾಲೆಡೆ 6 ಗಂಟೆ ಯಾನು ಸ್ಟಾರ್ಟ್ ಮಾಡಿದೆ ಯಾನ್ಲ ಬೆಂತೆ ಎಂಗುಲ್ ಪೋತ 2 ಗಂಟೆ ಪರ್ದೆ ಕಟ್ಟರು ಶುರು ಮಾಡ್ದ 10 ಪರ್ದೆ ಅರಮನೆ ಬೀದಿ ಕಾಡು ಗಾರ್ಡನ್ ಬೊಕ್ಕ 2 ಮನೆ ನೀಲಿ ಪರ್ದೆ ಅಂಕದ ಪರ್ದೆ ಇಂಚ 10 ಪರ್ದೆ ಪರದೆ ಕಟ್ಟು ಇರ ಪರದೆಲ್ಲ ಕಟ್ಟು ಇರು ಅವು ಸೀನರಿದ ಬರದೆ ಚೇಂಜ್ ಮಾಡ್ಬಿಡು ನಾವು ಕಟ್ಟೋಡು ಸೆಟ್ಟಿಂಗ್ ಪಾಡೋಡು ಇದು ಪೂರ ಅದು ಬಿಲ್ ಕೊರ್ನ ಬಂದು ಏನೇ ಮೇಕಪ್ ಇಜ್ಜಿ ಜೋಕಲ್ ನಮ್ಮ ಹಿಂಗೆ ಭಾರಿ ಬೇಜಾರಾದತ್ತನ್ನು ಆದ ಬೆಂದು ಅಂಚೆ ಬಲ್ತೇರಿ ಯಾನ್ ಬಕ್ಕ ಒಂದಿನ ಬೇಜಾರು ಬಂದತ್ತೆ ಹೆಂಗೆ ಇನ್ನು ನೆನಪು ಅನ್ನದೇ ಮನಗ ಒಂಡೇನು ಯಾನು ಈರು ಬೊಡ್ಡ ಪೇಮೆಂಟ್ ಬೊಡ್ಡ ಕಮ್ಮಿ ಉಂಡು ಪಲ್ಲೆ ಈರು ಮೇಕಪ್ ಮಲ್ದಿ ಮಾಡಿ ದೇವನ ಯಾನೇ ಮಲ್ದಿ ಹಿಂಗೆ ಮಸ್ತ್ ಕಾಂಡೆ ಅವಲ್ಲ ಕಾಂಡೆ ಇರೋ ಪಲ್ಲೆ ಎಂಚಾವನು ಅಂಚ ಪೂರ ಇದ್ರ ಕಜ್ಜಿ ಇರ್ದು ಶೇ ಬೊಕ್ಕ ಇರಗೆ ಹೆಲ್ತ್ ಕಂಪ್ಲೀಟ್ ಬನ್ನ ಏನು ಹೊಂಡಿರುತ್ತೆ ಹೆಂಗೆ ಕಾಂಡೆ ಬರ್ಪುನು ಕೂಡ ಒಲ್ಲ ಇತ್ತು ಇನ್ನಿ ಶನಿವಾರ ಎಲ್ಲ 5 ಕೂಡ ರೆಡಿ ಆಗಿದೆ ಮಧ್ಯಾಹ್ನ 12 ನೈಟ್ ಡ್ಯೂಟಿ ಇಲ್ಲ ವರ್ಕ್ ಉಂಡು ಕೂಡ ಹೆವಿ ಇದ ಪಾಡ್ದು ನಂಗೆ ರೆಸ್ಟ್ ಇಜ್ಜಿ ನಾನು ಬೇನು ಅಂದತ್ತೆ ನಾನು ಬೆನ್ನು ದೇವ ನನ್ನ ಜವಾಬ್ದಾರಿ ನಿಜವಾದ ಹಿಂಗಿತ್ತೆ ಇತ್ತೆ ತೋಜುಂಡು ದೇವರು ಅದಾಗ ಯಾನ್ ಬತ್ತಿನ ಬಂಗೋಗು ಹಿಂಗಿತ್ತೆ ದೇವರು ಒಂಜಿ ಒಣಸ್ಗ ಒಂಜಿ ಒಂದು ಕೊಡ್ತೇವೆ ಒಂಥರ ಒಂಜಿ ಇಲ್ಲ ನೆಲೆ ಅನ್ಪಿರತ್ತೆ ಒಂಜಿ ಪ್ಲಸ್ ದೇವರನ್ನ ಪುರ ಎನ್ನತ್ತು ಯಾವ ಬತ್ತಿನ ಬಂಗಾಗ ಅಂಚೆನ ಮೇಕಪ್ ಗಿಲ್ಡ್ ಕಲಾವಿದೆ ಮಾತ್ರ ತಂದೆ ಮೇಕಪ್ ಆರ್ಟಿಸ್ಟ್ ಆದ್ ಮಸ್ತ್ ಬ್ಯಾಕ್ ಸ್ಟೇಜ್ ಇಟ್ಲ ಮಸ್ತ್ ವರ್ಕ್ ಮಾಡ್ದ ಮಸ್ತ್ ಎತ್ತೋ ಒಂದು ಬಂಗ ಬನ್ನಗ ಆಪಗ ಇರೆಗ ಅವೇ ಪನ್ನೆದೆ ಒಂಜಿ ಪಿದಾರ್ದು ಮಧ್ಯಾಹ್ನ ಒಣಸು ಬೊಕ್ಕ ಅಲ್ಪ ಒಣಸು ಮಲ್ಪರ ಟೈಮ್ ಉಪ್ಪುಜಿ ಒಂಜಿ ಮಾಡಿ ಜನ ಅಜ್ಜಿ ಎತ್ತು ಬಂಗ ಆಪುಂಡು ಈ ಕೆಲವು ಸಲ ಒಡೆ ಮುಟ್ಟ ಟೆನ್ಷನ್ ಆತನ ಬನ್ನಗ ಮೂಜಿ ವಯಸ್ಸಂತೆ 4 ವಯಸ್ಸಂತೆ ಒಂಜಿ ದಿನಟ್ಟು ಆಸೆ ಅದು ಡಿಸೆಂಬರ್ ಬರ ಭಾರಿ ಜೋಕುಲು ಫುಲ್ ಭಯಂಕರ ಅದು ಅಲ್ತದ ಬರ ಯಾನು ಒಲ್ತೊಲ್ತು ಬರ ಡ್ರೆಸ್ ಕಾಣತ್ತದು ಇದ್ದದ್ದು ಲಿಸ್ಟ್ ಇತ್ತನು ರಾಣಿ ಮುಟ್ಲ ಬಕ್ಕ ಪಾಂಡು ಎಂಕ್ ಎಡ್ಡೆ ಒಂದಿತ್ತುಂಡು ಸಪೋರ್ಟ್ ಇತ್ತನು ಸ್ಕೂಲ್ದಾಗಲು ಬರ ಎಡ್ಡೆ ಸಪೋರ್ಟ್ ಕೊಡ್ತೇವೆ ಪ್ರತಿ ಒಂಜಿಲ ಇತ್ತೆ ಅದಪ್ಪು ಇತ್ತಲ್ಲ ಯಾನು ಒಡೆಮುಟ್ಟ ಮನ ಎಂಕಲ್ಲ ಬೈಲೂಡ್ದ ಎಂಕಲ್ಲ ಶಾಲೆದ ಜೋಕುಲು ಅಂದು ಅಗಲಿಗೆ ಮೇಕಪ್ ಏನೇ ಆಜಿ ಜೋಕುಲುತ್ತ ವೀರಗಾಸೆ ಎಂಕಲ್ಲ ವೀರಗಾಸೆ ರಾಜ್ಯ ಮಟ್ಟಕ್ಕೆ ಆಯ್ಕೆ ಅಂಡ್ ರಾಜ್ಯ ಮಟ್ಟಕ್ಕೆ ಶಿವಮೊಗ್ಗ ಹೋಗು ಬೈಲೂರ್ದ ಏನೋ ಊರ್ದ ಒಂಜಿ ವೇಳೆ ಎಂಕಲ್ಲ ಅಲ್ಪ ಬಿನಿ ಆ ಪುಣ್ಣ ಎಂಕಲ್ಲ ಫಸ್ಟ್ ಪ್ಲೇಸ್ ದೇವನ ಎಂಕಲ್ಲ ಅವು ಐಟ್ ಇದು ಮಲ್ಪಿರತ್ತೆ ಬಟ್ ಅಗಲ್ಲ ಒಂಜಿ ಚೇಂಜ್ ಮಾಡ್ತಾನೆ ಜನ ಅವು ಹಳೆ ಆ ಜೋಕುಲು ಪಿದೆದಗುಲು ಜಕ್ಲು ಜೋಕುಲೇ ಬಿಟ್ಟು ಅವ್ರಿಗೆ ಐಟ್ ಒಂಜಿ ಆತ ಏನು ಹೊಸ ಡ್ರೆಸ್ ಆಗಲಿಕ್ಕೆ ಸ್ಟಿಚ್ ಮಾಡ್ತದೆ ಹೆಂಗೆ ಇಂಟ್ರೆಸ್ಟ್ ಒಂದೊಂಜಿ ಎನ್ನ 15 ವರ್ಷ ಪಿರಾದ ಸ್ಟೋರಿ ಒಂದು ಇರೇ ಪನ್ಪುನಾಂಡ ಈತ್ ಮಲ್ಲ ಜರ್ನಿ ಉಂಡು ನಾಟಕ ರಂಗದ ಒಂದು ಈರೆಗ್ ನಿಜವಾದ ಕಾಸದ ಪುದರದ ವಿಷಯ ಪ್ಲಸ್ ಕಾಲ ಆರೋಗ್ಯದ ಸಮಸ್ಯೆ ಅಂಚಿನದನ್ನ ಬೈ ಆರೋಗ್ಯ ಪನ್ನಗ ಎಂಕ್ ಗೊತ್ತೊಂದುಜಿ ಪನ್ನ ನಾ ಬಂದದ ಯಾನು ಮದಿಮೆ ಒಂದು ಮದಿಮೆ ಬಕ್ಕ ಯಾನು ಇಂಚೆನೆ ವರ ಫಾರಿನ್ಗೆ ಮದಿಮೆ ಅದು 2017 ಆಯ್ನ ಮದ್ಮೆ ಏಪ್ರಿಲ್ ಮದಿಮೆ ಎನ್ನ ಪ್ರಿಯ ನಾಟಕ ಆಡಿತ್ತಾರೆ ಯೂತ್ ಆದಿತ್ತಾರೆ ನಾಟಕ ಆಗಿರುತ್ತೆ ಪ್ರಿಯ ಎನ್ನ ಬೊಡೆದಿ ಏಪ್ರಿಲ್ 26 ಹಿಂಗೆ ಮದ್ಮೆ
2017 ಅವು ಅದು ನನಗೆ ನಾನೊಂಜಿ ರಡ್ಡು ಶೋ ಒಂಜಿ ಎನ್ನನೆ ಡೈರೆಕ್ಷನ್ದ ಕಾಪುದ ಒಂಜಿ ಆಯಸ್ಸು ಬಗ್ಗೆ ರಡ್ಡು ಶೋಕು ಎಂಕ್ ಪನ್ನಗ ಈ ಯಾನ್ ಪನ್ನಗ ಎಂಕೊಂಚೂರು ವೀಕ್ನೆಸ್ ಆವೊಂದುಂಡು ಬಂದು ಗೊತ್ತೊಂದುಜಿ ಲೈಫ್ ಅವನು ಪನಗ ಸೀದಾ ಪೋಂಡು ಅಕ್ಟೋಬರ್ 22 ಮಗದನ್ನ ನಾಟಕ ಕುವೈಟ್ ರಡ್ಡು ಶೋಲ ಮಲ್ತ ನವಂಬರ್ ನನ್ನ ನಾಟಕ ರಡ್ಡು ಶೋಲ ಮಲ್ತುಂಡು ಬತ್ತುಂಡು ಯಾನು ಸುಸ್ತಾಪುನ ಇಂಕ್ ಆಪುನಿಜ್ಜಿ ಸುಸ್ತಾಪ ಅವಲ್ಲ ಯಾನ್ ಮೇಕಪ್ ಹೊಯ್ಸೊಂದುತ್ತೆ ಕುವೈಟ್ ಇಂಕ ಸಾಕಾದ್ರೆ ಆಂಡಲ ಮಲ್ತೊಂದುಲ್ಲ ದಾನ ಸ್ಟ್ರೆಂತ್ ಬೊಕ್ಕ ಇಂಟ್ರೆಸ್ಟ್ ಇಂಕ್ ಗೊತ್ತಾಂಡದು ಮಲ್ತೊಂತೆ ಒಂಜಿ ಜನ ಹತ್ತಿರ ಎಂಕಲ್ನ ಇಟ್ಟವ್ರು ಏನು ಮಲ್ತ ಅಲ್ಪ ಸಾಕಾಂಡು ಯಾನು ಸುಸ್ತಾಪುಂಡು ರೆಡ್ ಬುಲ್ ಪರಿಯೆ ಎನರ್ಜಿ ಡ್ರಿಂಕ್ಸ್ ಒಂಜಿ ಪರಿಯೆ ರಡ್ಡು ಪರಿಯೆ ಮೂಜಿ ಪರಿಯೆ ನಾಟಕ ಮಲ್ತೆ ಮನದನ್ನ ನಾಟಕ ಅತ್ತನ್ನು 2-3 ಬಾರಿ ನಾಟಕ ಮಲ್ತೆ ಕರೆಕ್ಟ್ ಮಲ್ತೆ ಎಲ್ಲ ನಗ ಇಂಚ ಅವ್ರನಾಗ ಎಂಕ್ ಲೀಲಣ್ಣೆ ಬಂಡೇರು ನಮನ ನಿನ್ನ ಕಣ್ಣು ಒಂಚೂರು ಒಂದುಂಡು ಮಾರ ಒಂಚೂರು ಟೆಸ್ಟ್ ಮಲ್ಪಲ ಬರ ಬಂಡೇರು ನೆತ್ತೆರಿದಂತ ಕಣ್ಣು ಒಂಚು ಕಣ್ಣು ಆಂಡ್ ಎಂಕ್ ದಾದನಂದಂಡು ಏನು ಯಾನು ಎನ್ನ ಡಾಕ್ಟ್ರುಗಳು ಇರು ಮಲ್ಲ ಎಂಕ್ ದಿನೇಶ್ ಚಂದ್ರ ಹೆಗ್ಡೆ ಇನ್ನಿ ಎಂಕಲ್ನ ಊರ್ದ ಒಂಜಿ ಹಿರಿಯ ವೈದ್ಯರಾರು ಎನ್ನ ಮಲ್ಲ ಡಾಕ್ಟ್ರು ಅಂತ ಬಂತೆ ಎನ್ನ ಜೀವವರ್ಧಿನ ಡಾಕ್ಟ್ರು ಆರು ನೀ 93 ವರ್ಷ ಇತ್ತೆಲ್ಲ ಸರ್ವಿಸ್ ಮಲ್ತೊಂದುಲ್ಲೇರಾರು ವರ್ಷ ಅಂದು 92 ಒಂದು ವರ್ಷ ಇತ್ತೆಲ್ಲ ಸರ್ವಿಸ್ ಮಲ್ತೊಂದುಲ್ಲೇರು ಅಂದು ಇತ್ತೆಲ್ಲ 92 ಇತ್ತೆಲ್ಲ ಸರ್ವಿಸ್ ಮಲ್ತೊಂದುಲ್ಲೇರು ಬರೋದು ದಿನೇಶ್ ಚಂದ್ರ ಹೆಗ್ಡೆ ಯಾನು ಅರ್ನಡೆ ಪೋಪುನು ಮರ್ದು ಬತ್ತಾರು ನಾವೇ ಗ್ಯಾಸ್ಟಿಕ್ ಕೊರ್ಪೇರು ಮಾತ್ರೆ ఒక ಆರೆಂಚ ಕ್ಯಾರೆಕ್ಟರ್ ಬಂದು ನೆರ್ಪುನು ಈ ತಿನ್ಪುನ ಅಂತ ಅವಜ ಅವು ಮಲ್ಪುಜ ಅದು ನೆರ್ಪುನು ಈ ನಾಟಕ ಬದುಕದ ಬಗ್ಗೆ ಗೊತ್ತಿತ್ತು ಗೊತ್ತು ಒಕಾರ ಏನು ತಿನ್ಪುನಿಗೆ ಬರೋ ನೆರ್ಪುನಾರ ಈ ಅವು ತಿನ್ಪುನು ಒಂದು ತಿನ್ಪುನು ಎಣ್ಣೆದ ಬರೋ ಅವು ಕಮ್ಮ ಅಲ್ಪಲ ಪ್ರಮಾಣ ಅಂತೇರು ಅಂಚೆನ 6 ಗ್ಯಾಸ್ಟಿಕ್ ಬರ್ಬೋದು ಕರಂತೇರು ఒక వండేరు లాస్ట్కి ఏం పండి అర్నాడే పోయా డాక్టర్ ఇంచా అప్పుడు ఈ సీదా పోలా నేను బరే కొరపే పోలా వండేరు అంಚೆ ಒಂದು ಮಲ್ಪಲ ಒಂಜಿ ಡಾಕ್ಟರ್ನ ಒಂದು ಕೊರಿಯರ್ ರೆಫರೆನ್ಸ್ ಕೊರಿಯರ್ ಟೆಸ್ಟ್ ಮಲ್ತೆ ಅತ್ತೆ ಉಡುಪಿಗೆ ಪೋಯ ಮಂತೆ ಮಲ್ತನಗ ಎಂಡೋಸ್ಕೋಪಿ ಇಜ್ಜಿ ಬೊಕ್ಕೊಂಜಿ ಸ್ಕೋಪಿ ಅವು ಒಂದು ಪೂರ ಮಲ್ತಂದು ಸ್ಕ್ಯಾನ್ ಡಾಕ್ಟರ್ ಬಂಡೇರು ಇಜ್ಜಿ ದಾದಂದಿ ಗೊತ್ತೊಂದು ಬ್ಲಡ್ ಕಮ್ಮಿ ಉಂಡು ಗೊತ್ತಾಂಡಿ 7.8 ನನ್ನ 8% ಆತ ಎಪ್ಪುನು ಮನುಷ್ಯಗೂ ಲಾಸ್ಟ್ ಬ್ಲಡ್ದ ಹಿಮೋಗ್ಲೋಬಿನ್ ಕೈಕಾರ್ ಅಲ್ಲ ಹೆಂಗೆ ಸುಸ್ತ ಅವನುಂಡಿ ಗೊತ್ತೊಂದು ಹಿಮೋಗ್ಲೋಬಿನ್ 8% ಉಂಡು 7 ಎಣ್ಮನ ಆತ ಮನುಷ್ಯಗೂ 16 ಬೋಡು ಮಿನಿಮಮ್ ಐ ಕರೆಕ್ಟ್ ಉಪ್ಪುಂಟ ಇಂಕೊಂದು ಡೌಟ್ ಡಾಕ್ಟ್ರಿಗೆ ಆಣು ಲಾಸ್ಟ್ ಸಿಟಿ ಸ್ಕ್ಯಾನ್ ಮಲ್ತೇರು ಸಿಟಿ ಸ್ಕ್ಯಾನ್ ಮಲ್ಪನಾಗ ಎನ್ನ ಸಣ್ಣ ಕರಳು ಜಾಯಿಂಟ್ ಅದು ಆಯ್ತು ಅಡೇಗೆ ಒಂಜಿ ಗೆಡ್ಡೆ ಅದು ಅವು ಬ್ಲಡ್ ಮೋಷನ್ ಬ್ಲಡ್ ಪೋಂಪು ಇಂಕವು ಇಂಚಿತ್ತೆ ನಾನು ಹಾಸ್ಪಿಟಲ್ ಅಡ್ಮಿಟ್ ಆದೊಂದು ಎಕ್ತಲ್ಲ ನೆನಕೊಂಡು ಡಾಕ್ಟ್ರ್ ಎಂಕದಾಗ ಒಂಜಿ ಹಾಸ್ಪಿಟಲ್ ಹೋದಿನ ಒಂಜಿ ಇನ್ನಿ ಮುಟ್ಟ ಒಂಜಿ ಗೊತ್ತಪ್ಪ ಅಂತ ಕಣ್ಣಂಚಿನ ಆಪ್ರೇಷನ್ ಇದೇನು ಡಾಕ್ಟ್ರು ಬತ್ತು ಬಂಡೇರು ಒಂದೊಂಜಿ ಮಲ್ಲ ಖರ್ಚುಂಡು ಐನಂತ ಬಂತು ರಿಪೋರ್ಟು ಇಂಚ ಕರ್ಲದ ಆಪ್ರೇಷನ್ ಆಪ್ರೇಷನ್ 2.5 ಗಂಟೆದ ಆಪ್ರೇಷನ್ 2.5 ಗಂಟೆದ ಆಪ್ರೇಷನ್ ಮಲ್ಲ ಆಪ್ರೇಷನ್ ಮಂಡೆ ಯಾನು ಅಡೇಗೆ ಅಗಲು ಡಾಕ್ಟರ್ ಪಂದು ಪೋಯರು ಯಾನ್ ಜೋರು ಬುಲ್ತೇನ್ ದಯಪನ್ನ ಬುಲ್ತಿಂದ ದಯಪನ್ನಗ ಮಲ್ಲ ಆಪ್ರೇಷನ್ 2.5 ಗಂಟೆದ ಆಪ್ರೇಷನ್ ಕರ್ಲದ ಆಪ್ರೇಷನ್ ಯಾ ಬಲ್ತಮನ ಯಾನು ಮದ್ಮೆ ಆತೀನಿ ಖಾಲಿ ಮೂಜಿ 4 ತಿಂಗೋಲಾಯ್ನು ಮದುವೆ ಆದ 4 ತಿಂಗೋಲಾಯ್ನು ನಾವು ಬಾಡಿಗೆದ ಇಲ್ಲಾಡುಲ್ಲ ಎಂಕ್ ಪಂಚಿಡು ಎನ್ನ ಇನ್ಕಮ್ ಪನ್ನಗ ಅಂಚಿಡು ನಾಟಕ ಬೊಕ್ಕ ಈ ಟೆಂಪ ಐತೆ ರಡ್ಡೆ ಬೊಕ್ಕ ಆರ್ಟ್ಸ್ದ ಅವು ಲಿಮಿಟೆಡ್ ಭಾರಿ ಈನ ಮಲ್ಪುನು ಒಂಜಿ ಮಲ್ಲ 3 ಲಕ್ಷ ಖರ್ಚು ಅದಾಗ ಇನ್ಕಮ್ ದಾಲಜ್ಜಿ ಆಂಡ್ ಮಲ್ತೆ ಮಸ್ತ್ ಬುಲ್ತ ಮನೆ ಎನ್ನ ಆಂಡ್ ಬಂದು ಓಡೇ ಮುಟ್ಟ ಬಂದಾಗ ನಾನು ಲೆತೋ ಪೋನಾಗ ಹಾಸ್ಪಿಟಲ್ ಒಂದು ಆಪ್ರೇಷನ್ ಥಿಯೇಟರ್ ಲೆತೋ ಎಂಕ್ ಇದು ಮಟ್ಟ ಒಂದು ಗೊತ್ತೇಜು ಆಪ್ರೇಷನ್ ನಂಬರ ಮುಲ್ಪದ ಇಡಮುಟ್ಟ ಓಪನ್ ಸರ್ಜರಿ ಒಂದು ಬಂಜಿನ ಆಪ್ರೇಷನ್ 2.5 ಗಂಟೆ ಇಲ್ಲ ಮೊಗಲು ಪೂರ ನಾ ಮಿಸ್ಸದ ಪೂರ ಬುಲ್ದೇರು ಪನ್ನ ಆಚ ಲೇಟ್ ಆಣತ್ತ ಐದು ಬೊಕ್ಕ ಆಪ್ರೇಷನ್ ಆಗಿ ಬೊಕ್ಕ ಇರುವ ದಿನ ಯಾನು ಹಾಸ್ಪಿಟಲ್ಡುಲ್ಲೆ ಒಂದು ಡಿಸೆಂಬರ್ ದಿನೋಲ ನಾಟಕ ಉಂಡು ಎನ್ನದಕ್ಕೆ ಪೂರ ಆಗಲು ಜನ ಸೀಸನ್ ಡಿಸೆಂಬರ್ ಆಣತ ನಡಪರ ಒಂದು ಸೂರಾಜ್ ಬಂಜಿ ಬೇನೆ ಅವು ಆಪ್ರೇಷನ್ ಸರ್ಜರಿದ
ಅಲ್ತು ಬೊಕ್ಕ ಡಿಸ್ಚಾರ್ಜ್ ಆಂಡು ಡಿಸ್ಚಾರ್ಜ್ ಆಗಿ ಬೊಕ್ಕ ಒಂಜಿ ಮಾರ್ಚ್ಡ್ ಯಾನು ಕೂಡ ಆಜಿ ತಿಂಗಳು ಯಾನು ಇಲ್ಲಾಡು ರೆಸ್ಟ್ ಕಷ್ಟ ಪನ್ನಗ ಯಾನು ಬನ್ನ ಹೆಂಗೆ ಕುಂಜಿ ಎನ್ನ ಲೈಫ್ ಆಂಡು ಯಾನು ಅಂತೆಲ್ಲ ಬನ್ನ ಬೊಕ್ಕ ಈರು ಪನ್ಲೆ ಆತು ಮಲ್ಲ ಒಂದು ಯಾನು ಆಣಿ ಮಾತ್ರ ಯಾನು ಕಂಪ್ಲೀಟ್ ಒಂದು ಆತ ಯಾನು ವರ್ಷ ಆಣೆನ ಲೈಫ್ ಬಿಡ್ತೆ ಯಾನು ನಿಜ ಸೈತ್ ಬದುಕನೆ ಯಾನು ಅವೇ ಆರು ಡಾಕ್ಟ್ರು ಬೊಕ್ಕಲ ಫೋರ್ಸ್ ಮಲ್ತು ಪೋಲ ಪನ್ಪುಜೆರಡ ಎಂಕಲ್ನ ಡಾಕ್ಟ್ರು ಯಾನು ಇಜ್ಜಿನಿ ಅವನು 100% ಅಂಚ ಅಂಚ ಆಡು ಬೊಕ್ಕ ಮಾರ್ಚ್ಡ್ ಕೂಡ ಏಪ್ರಿಲ್ ನಾಟಕ ಮಲ್ತೇನೆ ಈನ ಮಲ್ಪನು ಈ ತನಕ ಏಪ್ರಿಲ್ ಆಂಡು ಮೇ ಇಟ್ಟು ನಾಟಕ ಹೊದೋಟು ಬತ್ತೆ ಅದ ಪೂರ ತೋರ ಆಂಡು ಅದೊಂದು ಪೂಡಿ ಒಂದು ಪುರ ಕಡ ಪುಡಿಯ ದಾಲ ಪ್ರಾಬ್ಲಮ್ ಉಜ್ಜಿನ ಪುರ ಆಂಡು ಆ ತನಕ ಇಂಚೊಂದು 2 ಡೇಸ್ ಬರ್ತೀನಿ ನಾನು ಒಂದು ಕೊಲ್ನಾಗ ಕರಾವಳಿಯಲ್ಲಿಟ್ಟು ಭೂತನಾಥೇಶ್ವರ ದೇವಸ್ಥಾನದಲ್ಲಿ ಎಂದು ಬೇಕಾಗಿದ್ದ ರೈಟ್ ಅವರು ಒಂದು ಲಿಸ್ಟ್ ಉಂಟು ಯಾನು ಇಂಚೆ ಮಂಡೆ ಶರತ್ಡ ಫೋನ್ ಮಾಡಿದ್ರೆ ಇಂಚೆ ಉಂಡು ಮಾರಿ ನಮ್ಮ ಪೋಯ್ದು ಅದ ಇಲ್ಲಿ ಬದುಕ ನಾಟಕ ಒಂದು ಒಂಜಿ ಪೀಸ್ ಅವಳು ಆಡಿಷನ್ ಮಾಡಿ ನಂಗೆ ಗೊತ್ತು ಸೂರಜ್ ಫಸ್ಟ್ ಅವು ಎಂಟ್ರಿ ಫಸ್ಟ್ ಇನ್ನೊಂದು ಅದಕ್ಕೆ ಬನ್ನಿ ನನಗೆ ಕಟ್ಟಿದ್ರು ಪೋಯ ಪೋದು 3 ಜನ ಪೋಯ ಫಸ್ಟ್ ಆಪರೇಷನ್ ಅದು ಅದು ಅವೇ 2013 ಸ್ಟೋರಿ ಒಂದು 2000 ಶುರು ಸೀಸನ್ ಜೂನ್ ಸ್ಟಾರ್ಟ್ ಆಯ್ನ ಅಲ್ಪ ಮೇ ತಾನೆ ಆಡಿಷನ್ ಸ್ಟಾರ್ಟ್ ಆಯ್ತು ಎಂಡಿಗೆ ಪೋಯ ಇಂಗ್ಲೊಂದು ಮಲ್ತು ಬತ್ತ ಇಂಗ್ಲು ಸೆಲೆಕ್ಟ್ ಆಪಂದಲ್ಲ ಏನದು ನೆಲ್ಲು ಪುರತ್ತೆರದಾಗ ಅಗಲ ಪುರ ಒಂದು ತನ್ನ ಉಮೇಶ್ ಮಿಜಾರ್ ಬರುತ್ತೇನೆ ಸೆಲೆಕ್ಟ್ ಅನ್ನು ಭಾರಿ ಖುಷಿ ಏನಂದು ಗೊತ್ತು ಒಂಜಿ ಆ ಸ್ಟೇಜ್ ಬರಾಂಡು ಓಕೆ ಬಂದಿರ ಇವಾಗ ಸಂದೀಪ್ ಅತ್ತೆ ಓಕೆ ಅನ್ನು ಒಂಜಿ ಫಸ್ಟ್ ಸೀಸನ್ ಇಂಕ್ಲು ಇನ್ನದು ಜ ಆಂಡು ಎಂಕಲೆ ದೇವರ ದಾನೆ ಒಂಜಿ ಫಸ್ಟ್ ಪ್ರೈಸ್ ತಿಗಂಡು ಫಸ್ಟ್ ಪ್ರೈಸ್ ಸಿಕ್ಕಿದಾಂಡು ಫಸ್ಟ್ ಸೀಸನ್ ಅಂಡು ರೆಡ್ನೆದಾಂಡು 2014 ಒಂಜಿ ಉಲ್ಲು ಒಂದೊತ್ತನು ಎಂಕಲು ಪೂರ 2ನೇ ಸೀಸನ್ಲ ಎಂಕಲು ಇನ್ನಾಯ 2ನೇ ಸೀಸನ್ ಕಮ್ ಮುಂದೆ ಪೊಲೀಸ್ ಪುರ ಮಲ್ಲ ಅದು ಒಂದು ಆ ತಾನಾಗ ಅಂದ ಒಂದಾನಾಗ ಎಂಕ ತೋಟು ಒಂಜಿ ಎಂಕಲ ಡ್ರಾಮಾದ ವರ್ಕ್ ಇಂದ್ರಾಳಿ ಜಂಕ್ಷನ್ದು ನಾಟಕ ಅವಾಗ ಅವು ಹೆವಿ ಅವನು ಟ್ರೈನ್ದ ಅವನು ಸೀನ್ ಇತ್ತು ನಾವೇನು ಅನ್ಪರೆ ಅವರು ವರ್ಕ್ ಮಂತ ಪೂರತ್ತ ಇಂಚೊಂದಿನ ಅಂದಾನಾಗ ಒಂಜಿ ಒಂದು ಬತ್ತ ನೆಡ ಕಸ್ಕ ಬತ್ತ ನೆಡ ಒಂಜಿ ಬೆರಿ ನಾನು ಅಡಪರೆಗೆ ಇಜ್ಜಿ ಬೆರಿ ಪೋಂಡು ಹಾಸ್ಪಿಟಲ್ ಪೋಂಡು ಚೆಕ್ ಮಲ್ತೇರು ಪೂರಾಣ ಆ ತನಗ ಟೆಸ್ಟ್ ಮಲ್ತಂದು MRI ಮಲ್ತಂದು ಎನ್ನ ಡಿಸ್ಕ್ ಜಾದಿನಿ ತುಲೆ ಕೂಡ ಕುಡೊಂಜಾಂಡು ಆತನಗ ಇಂಚಿಡು ನಾನು ಐಕ್ ರೆಸ್ಟ್ ಆಂಡ್ ಸೀಸನ್ ಐಕ್ ರೆಸ್ಟ್ ಆಂಡ್ ಫಿಸಿಯೋಥೆರಪಿ ಮೂಜಿ ತಲ ಮಲ್ತಂಡು ಏರಿತ ಪೂರ ಒಂದು ಮಲ್ತಂದು ಫುಡ್ ಪೂರ ಕಂಟ್ರೋಲ್ ಅಂತ ಪೂರ ಕೂಡ ಸೆಕೆಂಡ್ ಟೈಮ್ ಆಪ್ರೇಷನ್ ಆಣ ಹೆಂಗೆ ಕೂಡ ಅವು ಡಿಸ್ಕ್ ಆಪ್ರೇಷನ್ ಮಲ್ತಾನೆ 17 ಒಂಜಿ ಪೋದು ಬತ್ತ 17 ಬಂದು 17 ಕೂಡ ಆಪ್ರೇಷನ್ ಹೆಂಗೆ ಒಂದು 22 5 ವರ್ಷ ಕೂಡ ಒಂಜಿ ಆಪ್ರೇಷನ್ ಅಂತ ಅವೇ ಅವು ನಾನು ಪಟ್ಟಾಗ ಇನ್ನು ಫಸ್ಟ್ದ ಮಲ್ದಿನ ಅವು ಏನೋ ಪ್ರಾಬ್ಲಮ್ ಆದಿತ್ತಂಡು ಹೆಂಗೆಲ್ಲ ಒಂದು ಹೊತ್ತುಂಡು ಬೇಕನ್ನ ಒಂಚೂರು ಗಾಲ್ ಬ್ಲಾಡರ್ದ ಒಂದು ಹೊತ್ತು ಕೂಡ ಮಲ್ದನು 2017 ಬೊಕ್ಕ ಅವು ಅವೇ ಡಾಕ್ಟರ್ ಹೋದ ಪಂಡದು ಒಂದು ನನ್ನ ಇಂಚ ಒಂದು ಅವರಲ್ಲಿ ಕರೆಕ್ಟ್ ಒಂದು ಪಂಡದು ಅವಳ ರೆಡ್ ಸರ್ಜರಿ ಬಂದು ಅವಳು ಸುರುತ್ತಲ ಓಪನ್ ಮಂತಿಲಕನೆ ಅವಳು ಅಂಚೆನೆ ನಮ್ಮಲೆ ಅವಳ 2.5 ಗಂಟೆದ ಆಪ್ರೇಷನ್ ಕುಡೊಂಜಿಲ್ಲ ಪಣ್ಣಾಗ ಇದಕ್ಕೆ 2000 ಏನ ಜರ್ನಿ ಹ್ಯಾಪಿ ಇತ್ತಂದ್ರೆ ಆತೆ ಒಂದು ಲತ್ತ ಬೇಜಾರು ಬಂದಾಗ ಇರಗೆ ಒಂದು ಅದು ಹುಷಾರಿಜ್ಜಿಂದ ಪನ್ಪಿನಂಡದೆ ಅವು ನರಕ ಯಾತನೆ ಇರು 2.5 ಗಂಟೆದ ಪನ್ಪರ್ 2.5 ಗಂಟೆ ಆಯ್ಬೇಕು ಆಜಿ ತಿಂಗಳು ಇಲ್ಲ ಲುಪ್ಪುನ ಬೇಲೆ ಮನ್ಪಂದೆ ಇನ್ಕಮ್ ಆದಾಗ ಸೀಸನ್ ಕೂಡ ಆದಾಗ ಒಂದು ತೂಪುನು ಪಿದೈ ಅಲ್ಲೂ ಆದರ್ಶ ಹಾಸ್ಪಿಟಲ್ ಏನು ತೂಪುನು ರೋಡ್ ತೂಪುನು ಹಿಂಗೆ ಗಾಡಿ ಬರುತ್ತೆ ಯಾನ್ ಮೂಲಿಲ್ಲನೆ ಅಲ್ಲಿ ಗಾಡೀಲಿ ಪೋಂದಿಲ್ಲನೆ ಜನಗಳು ತಿರ್ಕೊಂಡಿಲ್ಲನೆ ಹೆಂಗೆ ನನ್ನ ಪೋರ ಹೆಜ್ಜೆ ಹಿಂಗೆ ಅವು ಎನ್ನು ನೀ ಬೊಕ್ಕ ಬಲ್ಪುನ ಹಾಸ್ಪಿಟಲ್ಗೂ ಅಲ್ಲಿ ನಮ್ಮ ಕುಲ್ದಿನಗಳತ್ತು ಏನು ಜೇದಿನ ಏನತ್ತ ಅಂಚೆ ಜೇದಿನ ಇಲ್ಲ ಏನೊಂದು ಇತ್ತನೆ ಹೆಂಗೆ ಇತ್ತಲ್ಲ ಕುಲ್ಲರ ಇಂಟ್ರೆಸ್ಟ್ ಇಜ್ಜಿ ಇಂಚೆ ಕುಲ್ಲೊಂದು ಬಂದಾಗ ಇನ್ನೊಂದು ಬೇಲೆ ಮಲ್ತೊಂದು ಉಪ್ಪೋಡು ಇನ್ನು ಅಂಚಿನ ಒಂಜಿ ಸ್ವಭಾವ ಆ್ಯಕ್ಟಿಗೆ ಒಂದು ಮಲ್ತೊಂದು ಉಪ್ಪೋಡು ಅಂಚೆ ಆ ಟೈಮಡು ಅಂತ ಹಂಗೆ ಒಯ್ದಿನ ಅದಾಗ ಅದೇ ದೇವರ ದಯ ಮತ್ತು ಒಂಜಿ ಆರೋಗ್ಯ ಪೂರ ಕರೆಕ್ಟ್ ಅದು ಮತ್ತು ಕ್ಲಿಯರ್ ಆಂಡ್ ದೇವ್ರದ್ದು ಆಲ ಒಂದು ಉಚ್ಚಿ ಜನಕಲ್ನ ಪೂರ ಆಶೀರ್ವಾದನ ದಾನ ನಾನು ನಿನ್ನದಿತ್ತಜಿ ಸತ್ಯವ ನೋಡೋದು ನಾನು